ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪಮ್ಮಣ್ಣೆ ದಿ ಗ್ರೇಟ್. ಸೊ ಕಾರ್ಯಕ್ರಮ ಆರಂಭ ಆಗುವ ಮೊದಲೇ ಪಮ್ಮಣ್ಣೆ ದಿ ಗ್ರೇಟ್ ಅನ್ನುವಂಥ ಒಂದು ಶೀರ್ಷಿಕೆಯನ್ನು ನೋಡಿದ್ರಿ. ಏನಪ್ಪ ಪಮ್ಮಣ್ಣೆ ದಿ ಗ್ರೇಟ್ ಅಂತ ಅನ್ನುವಂಥ ಕುತೂಹಲ ಇರ್ಬೋದು, ಬಹಳ ಮಂದಿಗೆ ಗೊತ್ತಿದೆ. ಹೌದು, ತುಳುನಾಡಿನಲ್ಲಿ ಹಲವಾರು ಸಿನಿಮಾಗಳು ಬರ್ತಾ ಇವೆ, ಅದರ ಸಾಲಿಗೆ ಮತ್ತೊಂದು ಸಿನಿಮಾ ಸೇರ್ತಾ ಇದೆ, ಪಮ್ಮಣ್ಣೆ ದಿ ಗ್ರೇಟ್ ಅನ್ನುವಂಥ ವಿಶೇಷವಾದಂಥ ಸಿನಿಮಾ. ಕುಡ್ಲಾ ಸಿನಿಮಾಸ್ ಅರ್ಪಿಸುವಂಥ ಈ ಒಂದು ಸಿನಿಮಾಸ್ ಇದರ ನಿರ್ದೇಶಕರು ಯಾರು, ನಿರ್ಮಾಪಕರು ಯಾರು, ಇವೆಲ್ಲವನ್ನು ನಾವು ತಿಳಿಸಿಕೊಡ್ತೇವೆ. ನಮ್ಮ ಜೊತೆ ಪಮ್ಮಣ್ಣೆ ದಿ ಗ್ರೇಟ್ ಸಿನಿಮಾ ತಂಡ ಇದೆ, ಅವ್ರನ್ನ ನಾವು ಸ್ವಾಗತ ಮಾಡೋಣ. ಆದರೆ ಅದಕ್ಕಿಂತ ಮೊದಲು ಈ ಸಿನಿಮಾ ಏನು, ಇದರ ಬಗೆಗೆ ಒಂದು ಸಣ್ಣ ಟ್ರೈಲರ್ ಇದೆ. ಈ ಟ್ರೈಲರ್ ನೋಡಿಕೊಂಡು ನಾನು ಮತ್ತೆ ತುಳುವಿನಲ್ಲೇ ನಿಮ್ಮ ಜೊತೆ ಮತ್ತು ಅವ್ರ ಜೊತೆ ಮಾತುಕತೆ ಮಾಡ್ತೇನೆ. ನೋಡೋಣ ಈಗ ಪಮ್ಮಣ್ಣೆ ದಿ ಗ್ರೇಟ್ ಟ್ರೈಲರ್. ಹೌದು ಸರ್. ಇರು ಪುಚ್ಚೆ ನುಪ್ಪಾಡ್ತೀವಿ ఒక 100 ರೂಪಾಯಿ ಕೊಡುವ ನಮ್ಮ ಎಂಚಿನೆತ್ತಲಲ್ಲಿ ಎನ್ಕೌಂಟರ್ ಕಟ್ಟದ ಗೋರಿ ಕಟ್ಟೋಡೆ ಸಾಯ್ತು ಕಟ್ಟ ಬಾಯಣ್ಣ ಕೋರ್ದ ಕಾರು ಕಟ್ಟುವರಿ ಬಾಲ್ ಬಂದು ನಮ್ಮ ಅಂಡರ್ ವರ್ಲ್ಡ್ ಮೀನು ಬೋಡೆ ಮೀನು ಮೀನು ಬೋಡೆ ಮೀನು ಮೀನು ಬೋಡೆ ಮೀನು ಮೀನು ಬೋಡೆ ಮೀನು ತಾಯಿ ಅಂತಲು ಪೊಂಗಡೆ ಮೀನು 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 ಬೊಂಬಾಗಿದ್ದಾನೆ ಮೀನ್ ಮೇಲೆ ಬತ್ತಿನ ಮುಲ್ತು ಮೀನ್ ಪತಂ ಪೋದಾಡೆ ಮಾರ್ನ ಮೀನು ಕುಮ್ಮೆ ಒಂದ ಇನ್ನೆಂಚಿನ ಎಂಡ ಮಕ್ಕರ ಓ ದೇವರ. ನಮ್ಮ ಈಗಿನ ಪ್ರಧಾನಿ ಯಾರ? ಗೀತಲಪ್ಪ ರಾಮಣ್ಣ ಕರ್ಕೇರ ನೇ ನಾನು ಸ್ವಿಂಗ್ ಕಾಲ್ಬಲೆ ಕಣ್ಣ ನಾನು ಬನಲ ಬಾಡಿಗೆ ಅವರ ಸ್ವಿಂಗ್ ಕಾಲ್ಬುಗ ಎಂಚಲ್ಲ ನಂದಿನಿ, ಆ ನಿನ್ನ ನೆನಪು, ಆ ಪನಿ ಪನಿ ಬರ್ಸುಡು ಕೊಡದಂತೆ ಚಂಡಿ ಮುದ್ದೆ ಆದ ನಮ್ಮ ಇರುವೆರ್ಲ ಮರಕಡ ಮೋರಿದಡಿಟ್ಟು ದೆಂಗುದು ಕುಲ್ನಾಗ ಪಡ್ಡ ಇದಾನಲೆಗ್ ಬಾಯಿಟ್ ಬಗಲ್ದು ಗೊತ್ತಿಜ್ಮೆ ಕೈಟ್ ಕೊರ್ದೆ ಗೊತ್ತುಪ್ಪು ಸತ್ಯ ಪನೋಡ ಈ ದಾದನ ಮೀನ್ ಮಾರ್ ನೆಡ್ಡೆ ತೊಜ್ಜಿ ಇಂಕುಲು ಮರಕಲೇರು ಮೀನ್ ಪತ್ತದು ಮೀನ್ ಮಾರ್ದು ನಿಯತ್ತನ್ನು ಮಾರಂದೆ ಬದುಕು ನಂಚಿನ ಭೀಷ್ಮನ ವಂಶದಕ್ಳು. ಯಾನ್ ಪಾಪತಯ ಯಾನ್ ಪಾಪತಯ ಒಂದು ಪಮ್ಮಣ್ಣೆ ದಿ ಗ್ರೇಟ್ ದ ಟ್ರೈಲರ್ ನಮ್ಮ ತೂದು ಬತ್ತ. ಬಹುಶಃ ಪಮ್ಮಣ್ಣೆ ದಿ ಗ್ರೇಟ್ ದಾದ ಅಂತ ಪನ್ಪುನ ಒಂಜಿ ಕ್ಯಾರೆಕ್ಟರ್ ತೂನ್ ಪೋನಾಗಿ ನಮಗೆ ಗೊತ್ತ ಅಂದಾಜ ಹೌದು. ಬಹುಶಃ ತುಳುನಾಡದ ಒಂದು ಜ್ವಲಂತವಾಯಿನಂಚಿನ ಸಂದರ್ಭನ ಪನೊಂದು ಹಾಸ್ಯ ಪ್ರಧಾನವಾದ ಅವ ನಮ್ಮ ಎದುರು ದೀಪನಂಚಿನ ಪ್ರಯತ್ನನ ಮಧ್ಯದೇರಿ ಆಯ್ತ ನಿರ್ದೇಶಕರು ಇಸ್ಮಾಯಿಲ್ ಮೂಡುಶೆಟ್ಟೆ ಇಡೀ ತಂಡ ನಮ್ಮ ಜೊತೆಗೆ ಹಿಂಗೆಲ್ಲ ಒಟ್ಟಿಕೊಂಡು ನಿರ್ದೇಶಕರು ಇಸ್ಮಾಯಿಲ್ ಮೂಡುಶೆಟ್ಟೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಇಸ್ಮಾಯಿಲ್ ರೈ. ಎಸ್ ಅಂಚನೆ ಆಯ್ತಾ ವಿಲನ್ ರೋಲ್ ಮಂತದಿನ ಅಂಚನ ಪ್ರಾಣ್ ಶೆಟ್ಟಿಲ ಉಲ್ಲೇರು. ಸೊ ವಿಲನ್ ಲೆಕ್ಕ ಅಂತೆ ತೋಜುವರು ಇಂತೆ ತೋಜರು ತೂಕ ವೆಂಚ ಅಂದು ನಾವು ಪಿಕ್ಚರ್ ತೂದೇ ಗೊತ್ತಾವಡಿ ಎಂಚಂಡು ಬೇರೆ. ಸೊ ಪಮ್ಮಣ್ಣೆ ಅರವಿಂದ್ ಬೋಳಾರ್ ಎಕ್ಲೋಟ. ಅರವಿಂದ್ ನಮಸ್ಕಾರ. ಪಮ್ಮಣ್ಣೆ ಇಂಚೊಲ್ಲೇರು ಅರವಿಂದಣ್ಣ? ಪಮ್ಮಣ್ಣೆ ಇಂಚೊಲ್ಲೇರು ಕೇಳಿ ನನ್ನ ತೂವಡಾತೆ ಸರ್ ನಾ ತುಯ್ಬೇಕನ್ನೇ ಗೊತ್ತಾವ. ಇತ್ತದ ಪಮ್ಮಣ್ಣೆ ಇಂಚೊಲ್ಲೇರು ಮೂಲುಪ್ಪನ ಪಮ್ಮಣ್ಣೆ ಇಂಕಲ್ಲ ಸೂಪರ್. ಎಸ್ ಇಸ್ಮಾಯಿಲ್ ರೈ ಬಹುಶಃ ಮಸ್ತ್ ಒಡ್ಡೆ ಸ್ಪೆಷಲ್ ಕ್ಯಾರೆಕ್ಟರ್ ಮಾತಾಡ್ತೀಯ ಮಸ್ತ್ ಜನ ಕ್ಯಾರೆಕ್ಟರ್ನ ಉಳ್ಳೇರು ರಡ್ಡನೇ ಸಿನಿಮಾ ಒಂದು ಅಂತೆ. ಸೊ ದಾದ ಪಂಡ್ರೆ ಹೋಗ್ತಾರೆ ಪಮ್ಮಣ್ಣೆ ಒಂದು ಮೊಗವೀರ ಕುಟುಂಬದ ಸಬ್ಜೆಕ್ಟ್ ಅಂಚನೆ ನಮ್ಮ ನೇತ್ರಾವತಿ ಇಶ್ಯೂ ನಮ್ಮ ನೇತ್ರಾವತಿ ಎತ್ತಿನಹೊಳೆ ಯೋಜನೆ ಅಂಚಿನುಂಡು ಅವೇನು ಒಂಜಿ ಕಾಮಿಡಿ ಟೈಪ್ ಹಿಡ್ಕೊಂಡು ಎಂಗಳ ಪಮ್ಮಣ್ಣೆ ನೇತ್ರಾವತಿನ ಇಂಚೆ ಒರಿಪಾವೇರು ಪಂಡ್ರೆ ಜನಗಳ ತುಂಬ ಕಾಣುತ್ತೆ. ಬಹುಶಃ ಈ ಪಣ್ಣಗನೇ ಸ್ಟೋರಿ ಮತ್ತೆ ಭಾರಿ ಕ್ಯೂರಿಯಾಸಿಟಿನ ಕ್ರಿಯೇಟ್ ಮಾಡ್ಕೊಂಡು ಉಂಟು. ಕ್ಲೈಮ್ಯಾಕ್ಸ್ ಮುಟ್ಟ ಏನತ್ತ ಸ್ಟೋರಿದ ಇಂಟಿ ಕ್ಲೈಮ್ಯಾಕ್ಸ್ ಗೊತ್ತಾಗಲ್ಲ ಅಡೆ ಮುಟ್ಟ ಕುರ್ದು ಕೊಡ್ತಿದ್ದ ಬಕ ನೆತ್ತ ಕ್ಯಾರೆಕ್ಟರ್ ಮಾತಾಡ್ತೀಯ ಬೇತೆ ಬೇತೆ ಅರವಿಂದ್ ಪಂಡಿತ್ ಕನ್ನಡದ ಅರೆಲ್ಲ ಸೇರಿಸ ರಮೇಶ್ ಪಂಡಿತ್ ಸಾರಿ ಆರ್ಲ ಉಳ್ಳೇರಿ ಆರು ಮೇಜರ್ ರೋಲ್ ಫಸ್ಟ್ ದಂಡು ಮುಟ್ಟುಳ್ಳೇರಿ ಪಮ್ಮಣ್ಣನ ಅಂಬೇನ ಕ್ಯಾರೆಕ್ಟರ್. ಓಕೆ ಏರಿಯರ್ ಮತ ಉಳ್ಳೇರಿ ಬೇತೆ ಕ್ಯಾರೆಕ್ಟರ್ ಮತ್ತೆ ಪ್ರತಿಯೊಬ್ಬರು ಶಿಲ್ಪ ಸುವರ್ಣ ಅಂಚನೆ ಸತೀಶ್ ಬಂದಲುಳ್ಳೇರಿ ದೀಪಕ್ ರೈ ಪಾನಾಜೆ ಪ್ರಕಾಶ್ ತಮಿನಾಡು ಇಂಚ ಮತ್ತೆ ಎಂಕು ಪಂಡ ಮೂವಿ ಒಂಚೂರು ಕಾಮಿಡಿ ಪಂಡ ಒಂಜಿ ನ್ಯಾಚುರಲ್ ಟೈಪ್ ಉಂಟು ನಾಟಕೀಯವಾದ ಬರ್ರ ಬಲ್ಲಿ ಆ ಉದ್ದೇಶ ಈ ಸಿನಿಮಾ ಒಂಚೂರು ಆತ ಕತೆ ಎಂಚ ಬರ್ಕೊಂಡು ಅವೇ ಆಯ್ಕೆ ಪೋಡು ಅವೇ ಥರ ಪೋಡು
ಸೊ ಪಮ್ಮಣ್ಣ ಅಂತೂ ನನಗೆ ಗೊತ್ತಾ ಪಮ್ಮಣ್ಣ ಅರವಿಂದನ ನಮ್ಮ ಮೈನಿ ಮುಟ್ಟ ತೂಪಿನ ಅರವಿಂದನ ಬೇತೆ ಪಮ್ಮಣ್ಣಡ ಅರವಿಂದನೇ ಬೇತೆ ಬೇಪಂಡೆ ಒಂಜಿ 2000 ಒರ್ಮಣೇಶ್ವರಂಜಿ ಸಾಗಣ ಪಂದೊಂಜಿ ರೆಡ್ ಗಂಧದ ಟೆಲಿಫಿಲ್ಮ್ ಮಲ್ತಿತ್ತೆ ಎಟ್ಟು ಅರವಿಂದನ್ನ ಪದ್ದು ಪಂಪೊಂಜಿ ಕ್ಯಾರೆಕ್ಟರ್ ಮಲ್ತಿರ್ತಾರೆ ಪದ್ದು ಪಂಡದು ಸೇಮ್ ಅವೇ ಕ್ಯಾರೆಕ್ಟರ್ ಅವೇ ಟೈಪ್ಲ ಕ್ಯಾರೆಕ್ಟರ್ ಪಮ್ಮಣ್ಣ ಎಟ್ಟ ಅರವಿಂದನ ತಲಿಪಾವೇರಿ ಬುಳಿಪಾವೇರಿ ನಲಿಪೇರಿ ಎಂಟೈರ್ ಓಕೆ ನಿರ್ಮಾಪಕರು ಕೃಷ್ಣನಾಯ್ಕ ಕಾರ್ಕಳ ಆರ್ಯನ ಬಣ್ಣ ಬಣ್ಣದ ಬದುಕುಡು ಯಾಂಕ್ಲು ಇರುವೆಲ್ಲ ಸೋತದಾಯ್ತು ಪಂಡ ಆರನ ಒಂಜಿ ತುಳುನಾಡದ ಯಕ್ಷಗಾನದ ಸಿನಿಮಾ ಒಂಜಿ ಗೆಂದ ಒಂದು ದಾರಗ ಆಸೆ ಇತ್ತು ನಾವು ಆಯ್ಜಿ ಆಂಡ ಒಂಜಿ ಸೋಲುಡು ಕುಂಜ ಕೊಡೊಂಜಿ ಗೆಂದರ ಎಂಕ್ಲು ಪ್ರಯತ್ನ ಮಾಡ್ತಾರೋ ಈ ಪಮ್ಮಣ್ಣೆ ಆರೆ ಸಬ್ಜೆಕ್ಟ್ಗೆ ಎಂದಾರು ಕಾಸು ಮಾಡ್ದೇರಿ ಅಂಚನೆ ಕುಡಂಜಿ ಪ್ರೊಡ್ಯೂಸರ್ ನಮ್ಮ ಕಟೀಲ್ದ ವೀರೇಂದ್ರ ಸುವರ್ಣ ಕಟೀಲ್ ಆರು ಒಡೆ ಮುಟ್ಟ ಪಂಡಾರು ಜಸ್ಟ್ ಆಡೈತಕ್ಕೆ ಎನ್ನಿ ಎಂಕೊಂದು ಕೋ ಪ್ರೊಡ್ಯೂಸರ್ ಕೊಡ್ತೀನಿ ಇನ್ನು ಕ್ಯಾರಪ್ಡ ಉಳ್ಳೇರ ಅಂದು ಸೇ ಆಯ್ತು ಕ್ಯಾರಪ್ಪದ ಏನೇ ಪಾಡುವೆ ಮತ್ತೆ ಪಂಡ ಕತ್ತೆ ಆರಗಳ ಖುಷಿ ಅಂತ ಸಬ್ಜೆಕ್ಟ್ ಆರ ಖುಷಿ ಅನ್ನಾರು ಒಂಜಿ ತುಳು ಪಿಕ್ಚರ್ ತೂಪು ಜಾಕಲು ಫ್ಯಾಮಿಲಿ ಮತ್ತು ತೂಪೇರು ಯಾರನ್ನ ಫ್ಯಾಮಿಲಿ ಮತ್ತು ಒಟ್ಟಿಗೆ ತುಳು ಪಿಕ್ಚರ್ ತುಪ್ಪ ಪ್ರತಿ ತುಳು ಪಿಕ್ಚರ್ ರಿಲೀಸ್ ಆನಾಗ ಶನಿವಾರ ಎಂಕ್ಲು ಉಳ್ಳಾನೆ ಬಿಗ್ ಸಿನಿಮಾ ಮಾಡಿ ಅಂಚೆ ಅವ್ರನ್ನ ಮಧ್ಯೆ ಒಂದಿಟ್ಟು ಟ್ಯಾಲೆಂಟೆಡ್ ಎಲ್ಲೆಪ್ಪನಾಗ ಪಮ್ಮನ ಕ್ಯಾರೆಕ್ಟರ್ ಅದರ ಬಾಳೆ ಮಧ್ಯೆ ಧನ್ವಿತ್ ಸ್ವರ್ ಓಕೆ ಪ್ರಾಣ್ ಇಂಗ್ಲೇ ಹಿಂದಿದ ಪ್ರಾಣ್ನ ನೆನಪ ಒಂತೆ ತೂನಾಗ ಒಂತೆ ಎಲ್ಲಿಯಪ್ಪನಾಗನೇ ಪ್ರಾಣ್ನ ಇರು ಆ ವಿಲನ್ ಮತ್ತು ಪಿಕ್ಚರ್ ಮತ್ತು ಜಾಸ್ತಿ ಒಂದು ಬೈದಾರೆ ತೂಪೆ ಜಾಸ್ತಿ ತೂಪೆ ನೆಗೆಟಿವ್ ಕ್ಯಾರೆಕ್ಟರ್ ಲೈಕ್ ಜಾಸ್ತಿ ಬಿಲ್ ತೂಪುನ ಅಂತ ಹೋಗಿ ಪಣ ಇದು ಪಕ್ಕ ನೆಗೆಟಿವ್ ಕ್ಯಾರೆಕ್ಟರ್ ಮನ್ಪೂಡೆ ಬಂದೆ ಇದು ಸೆಟ್ ಆದಿತ್ತಾರೆ ಅವೊಂಜಿ ಸಡನ್ ಬತ್ತಿನ ಆಪರ್ಚುನಿಟಿ ಸರ್ ಕೊರಿಯರ್ ಇರು ನೆಗೆಟಿವ್ ಅಂತಲೇ ಇರಾಗ ಎಟ್ ಸೂಟ್ ಆಪನ್ ಬಂದು ಸೊ ನೀ ಗಾಡ್ ಫಾದರ್ ಅಂತ ಬೋಡಿ ಒಂಜಿ ಲೈನ್ ಗಾಡ್ ಫಾದರ್ ಬೋಡು ಹೆಂಗಾಗಿ ಇಸ್ಮಾಯಿಲ್ ಸರ್ ಇದು ನೆಗೆಟಿವ್ ಆದ ಬೋಲೆ ಬಂದು ಹೆಂಗಾರು ಸಜೆಷನ್ ಬಂತು ಅಂಚಾದೇನ ಕ್ಯಾರೆಕ್ಟರ್ ಪೋಯ ಒಟ್ಟು ಪಿಕ್ಚರ್ಡ್ ಅಂದ್ ಒಂದು ಸ್ಟೋರಿ ಲೈನ್ ಬರ್ಕೊಂಡು ಡಿಶಮ್ ತರಲಿ ಜಪಂಡೆ ಮೈಲ್ಡ್ ಆದ ಕ್ಲೈಮ್ಯಾಕ್ಸ್ ಗೊತ್ತಾವು ಮಿಡ್ಲ್ ದಾದ ಕ್ಯಾರೆಕ್ಟರ್ ಏನು ದಾದ ಮತ್ತೆ ಸಸ್ಪೆನ್ಸ್ ಲೆಕೊಂಡು ಮೂವಿ ತುನ ಗೊತ್ತಾವು ಎಸ್ ನಲ್ಲು ಪಾತ್ರ ಅರವಿಂದಣ್ಣ ಸೊ ಪಮ್ಮಣ್ಣೆ ಬಹುಶಃ ಈತನಟ ಮಂತಿನ ಪಿಕ್ಚರ್ ತುಂಡಣ ಎಂಕ್ಲು ರಂಗಭೂಮಿಡ ಅರವಿಂದಣ್ಣ ತೂತ ಇಂಚಿನ ಕ್ಯಾರೆಕ್ಟರ್ ಮಾತ್ರ ಬಟ್ ಪಿಕ್ಚರ್ಡ್ ಒಂದು ಬಹುಶಃ ಈ ಕ್ಯಾರೆಕ್ಟರ್ ತೂಪನು ಫಸ್ಟ್ ಟೈಮ್ ಮತ್ತೆ ಭಾರಿ ಒಂಜಿ ಮುಗ್ಧ ಭಾರಿ ಒಂಜಿ ಎಡ್ಡೆ ನರಮಣಿ ಏರಿಗ್ಲ ವಂಚನೆ ಮನ್ಪಂದಿನ ಮೋಸ ಏರು ಅಂಚ ತೀರತ್ತು ಪಮ್ಮಣ್ಣೆ ಬಂಡೆ ಪಮ್ಮಣ್ಣೆ ಇಂಚ ಪಿದಾಟ ಬೇತೆ ಎಂಚ ಪಮ್ಮಣ್ಣೆ ಇಷ್ಟ ಇಂಕ ಈತನೇಟ ಮಲ್ತಿನ ಮೂವಿ ಹಿಡ್ದಿಲ್ಲ ಒಂದು ಡಿಫ್ರೆಂಟ್ ಎಂದು ಬಂಡ ಯಾಪಲ ಒಂಜಿ ಕಲಾವಿದೆ ಮಲ್ತಿನೇ ಪಾತ್ರ ಮಲ್ತಂಡ ಐಕ್ ಅರ್ಥಲಾಚಿ ಪಂಡ ಪರಿಪೂರ್ಣ ಕಲಾವಿದೆ ಆಪುಜೆ ಐ ಕೂಡ ಈ ಸರ್ತಿ ಇಸ್ಮಾಯಿಲ್ ಮೂಶೆಡ್ಡ ಏನಮಿತ್ತು ಭಾರಿ ನಂಬಿಕೆ ಇದು ಈ ಪಾತ್ರ ಪಮ್ಮಣ್ಣನ ಪಾತ್ರ ಕೊಡ್ತೇವೆ ಈ ಪಾತ್ರ ಇಂಕ ಮಲ್ಪೇರ್ನ ಇಂಕ ಭಾರಿ ಖುಷಿ ಆಗ್ತದೆ ಪಂಡ ಈ ಪಾತ್ರ ಇಂಚಿನ ಪಾತ್ರ ಮತ್ತು ಪರಕಾಯ ಪ್ರವೇಶ ಮಲ್ತದೆ ಮಲ್ಪೊಡ ಪಂಡ ನಮ್ಮ ಬೇತೇಟು ಕೂಲಿಗುಡ್ನ ತೆಲಿಕೆ ಬರ್ಪುಂಡು ತೆಲ್ತಿ ಬೆಟ್ಟಿಗೆ ಯಾನು ತೆಲ್ತಿ ಬೆಟ್ಟಿಗೆ ಆಡಿಯನ್ಸ್ ಖಂಡಿತ ತೆಲಿಪೇರು ಅವು ದುಂಬ ಎಂಕಂಜಿ ಅಭಿಮಾನಿನ ಆಶೀರ್ವಾದ ಮುಂದು ಅಂಚತ್ತೆ ತೆಲಿಪೇರ್ಲ ಉಂಡು ಅಂಡ ಓಲು ತೆಲಿಪುಡು ಏತು ತೆಲಿಪುಡು ಆತೆ ತೆಲಿಪುಡು ಐದು ಹೆಚ್ಚೆ ತೆಲಿಪೇರು ಹೆಚ್ಚು ಅದುಂಡು ಆಡಿಯನ್ಸ್ ಇರೆಂತೂ ತೆಲಿಪುಡು ಈರು ತೆಲಿಪೇರೆ ಬಲ್ಲಿ ಅಂಚ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ಡಿಫ್ರೆಂಟ್ ಬಹುಶಃ ಎಂಕು ತೂನಾಗ ಕೂಡ ಪನ್ಪೇನ್ ಒಂದ್ ಜನ ಏರ ಒಂಜಿ ಕಾಲಡ್ ಉಳ್ಳೇರೆ ನಮಸ್ಕಾರ ಹಲೋ ಜೋರು ಬಾತೇರ್ಲೆ ನಾವು ಕೊಲ್ನಾಡಿಂದ ವಾ ಹೌದು ತುಳು ಬರುದಿಲ್ವಾ ತುಳು ಬರಲ್ಲ ಆಯ್ತು ಆಯ್ತು ಕನ್ನಡದಲ್ಲೇ ಮಾತನಾಡಿ ಮಾತಾಡಿ ಹಲೋ ನಾವು ಆಡಿಯೋ ಲಾಂಚ್ ನೋಡಿದ್ದೆ ಅದು ತುಂಬಾ ಚೆನ್ನಾಗಿತ್ತು ಪಮ್ಮಣ್ಣ ಇದ್ದಾರೆ ಮಾತಾಡ್ತೀರಾ ಅರವಿಂದ್ ಬೋಳಾರ್ ಅವರಿದ್ದಾರೆ ಪಮ್ಮಣ್ಣ ದಿ ಗ್ರೇಟ್ ನಾಳ್ದು 24ಕ್ಕೆ ಸಿನಿಮಾ ಬರ್ತದಮ್ಮ ದಯವಿಟ್ಟು ಸಿನಿಮಾ ನೋಡಿ ಎಲ್ರಿಗೂ ಉಳಿದವರಿಗೂ ಹೇಳಿ ಆಡಿಯೋ ಲಾಂಚ್ ಹೋಗಿದ್ದೆ ಅದು ಆಡಿಯೋ ಲಾಂಚ್ ತುಂಬಾ ಚೆನ್ನಾಗಿತ್ತು ಆಡಿಯೋ ಲಾಂಚ್ ಎಲ್ಲ ಕೇಳಿದ್ದೀರಿ ಓಕೆ ಓಕೆ ಥ್ಯಾಂಕ್ ಯು ಕರೆ ಮಾಡಿದಕ್ಕೆ ಥ್ಯಾಂಕ್ ಯು ಎಸ್ ಅರವಿಂದ್ ಅಣ್ಣ ಬಟ್ ಎಂಕ್ ಆ ಇಡೀ ಇರ್ನ ಕ್ಯಾರೆಕ್ಟರ್ ಅಲ್ಪ ತೂನಾಗ ಐತೆ ಪೀರಿಯಡ್ ಮುಗ್ಧತೆ ಉಂಡು ಈರು ತೆಲ್ಪವರ್ ಆಂಡ ಇರ್ನ ಒಟ್ಟು ವ್ಯಕ್ತಿತ್ವ ಇರ್ನ ಪರ್ಸನಾಲಿಟಿ ಎಂಚನ ಉಂಡು ಅವು ತೆಲುಪುನ ಅಥವಾ ಬಾರಿ ಭಂಗದ ಮುಗ್ಧತೆ ಉಂಡು ಮುಗ್ಧತೆ ಆ ಪಾತ್ರನೇ ಮುಗ್ಧತೆಡು ಉಪ್ಪೋಡು ಬೊಕ ಎಂಡಿಂಗ್ ಆನಾಗ ನಿಕ್ಲಿಗೆ ಅವು ಮೂವಿ ತುನೋ ಗೊತ್ತಾವು ಈ ಪಾತ್ರ ದಾಯೆ ಇಂಚೆ ಇತ್ತುಂಡು ಈ ಪಾತ್ರ ದುಂಬೆ ಪುಟ್ಟುನಾಗನೆ ಇಂಚೆನೇನ
ಅವನಿಕ್ಲು ಮೂವಿ ತೂದಾಯ ಒಕ್ಕನೆ ಪನೋಡು ಬೊಕಂಜಿನ ಅಂದಕೇಂಡ ನೆಟ್ ಈ ಮೂವಿಡ್ ದಯಮಂಡ ಇಸ್ಮಾಯಿಲ್ ಮುಡ್ಶೆಟ್ಟಿಯ ಮೇರೆಗೆ ತುಳುತ್ತ ಕಲ್ಚರ್ದ ಬಗ್ಗೆ ಹೆಚ್ಚು ಗೊತ್ತುಂಟು ಆರು ದಯಂದಕೇಂಡ ನಮ್ಮ ಮಕ್ಕಳನ್ನ ಒಟ್ಟಿಗೆ ಹೆಚ್ಚು ಮಿಂಗಿಲಾದ ಒಂಜಿ ಬೊಕ್ಕ ದುಂಬುಡ್ದು ಇಂಚ ನಾಟಕದ ಟಚ್ ಇತ್ತು ನೇರ್ದವರ ಆ ಪಾತ್ರ ಏರೆಡ್ದು ಮಲ್ಪ ಒಲಿ ಮಲ್ಪಾಂಡ ಪಾಸ್ ಆಗ ಪನ್ಪುಣಂಚಿನ ಆ ದೃಷ್ಟಿಯಿಂದ ಇದು ಪ್ರತಿಯೊರಿಗಳ ಪಾತ್ರ ಕೊಡ್ತೇವೆ ಐಟ್ ಹೀರೋ ನಿಜವಾದ ಮಲ್ದಿನಿ ನಮ್ಮ ಪೃಥ್ವಿ ಅಂಬರ್ ಸೂಪರ್ ಆದ ಮಲ್ದೇರು ಅಂಡ್ ನೆಟ್ ಪಮ್ಮಣ್ಣೆ ಗ್ರೇಟ್ ಆಂಡಲ್ಲ ಪೃಥ್ವಿ ಅಂಬರ್ ಗ್ರೇಟ್ ಎಂದುಕೊಂಡ ಹೀರೋ ಅದು ಕೆಲವರಿಗೆ ಏನು ಎಂಕ್ಲೆಗೆ ಕಮ್ಮಿಯ ಹೆಚ್ಚನ ಪೃಥ್ವಿ ಅಂಬರ್ ಐನ್ ದಾಳತ್ತು ಒಂದೇ ನಿಜವಾದ ಅವ್ರನ್ನ ಪಾತ್ರಕ್ಕೂ ಅವ್ರು ಸಂಪೂರ್ಣ ಜೀವ ಕೊಡ್ತೇರು ಅಂಚಿನ ಆ ಕ್ಯಾರೆಕ್ಟ್ ಮಲ್ತಿನ ಮನುಷ್ಯ ಬೊಕ್ಕೊಂಜಿಂಚಿನ ಅದಕ್ಕೆ ನೆಟ್ ಕಾಮಿಡಿಯನ್ ನಿಖಲೆ ಆ ಪಾತ್ರಗೆ ಎತ್ತುಬೋಡು ಅಂಚಿನನೇ ಕ್ಯಾರೆಕ್ಟರ್ನು ನಾಡ್ದು ಇಸ್ಮಾಯಿಲ್ ಮುಡ್ಶೆಟ್ಟಿ ಪ್ರತಿಯೊರಿಯಾಗ ಪಾತ್ರವನ್ನು ಕೊಡ್ತೇವೆ ಆ ಪಾತ್ರಕ್ಕೂ ಪ್ರತಿಯೊರೆಲ್ಲ ಜೀವ ಕೊಡ್ತೇವೆ ಅಂಚನೆ ನಮ್ಮ ಪ್ರಾಣ ವಿಲನಂದು ಬಂಡ ನಿಕ್ಲಿಗೆ ಆರು ಬಣ್ಣಗ ಗೊತ್ತೇ ಆಪಿಸಿ ಇಂದು ವಿಲನಂದು ಆರು ಮಲ್ಪುನ ಕ್ಯಾರೆಕ್ಟರ್ ಬೊಕ್ಕ ಬೊಕ್ಕ ಅನ್ನೋ ಗೊತ್ತಾವ ಓ ಬೆಂಚಿನ ಆಯ್ನ ಪನ್ಪುನ ಆತ್ ಐಕ್ ಬಡದು ಈ ಪಾತ್ರ ಕೊರ್ಪುನ ಕಳಪು ಡೈರೆಕ್ಟರ್ಡ ಈ ಪಾತ್ರ ಬೇಡ ಮಲ್ಪ ನೆಕ್ ಜೀವ ಕೊರ್ನ ಮಾತ್ರ ವರ್ಕೌಟ್ ಆಪುಂಡು ಎಲ್ಲ ಸ್ಕ್ರೀನ್ ಬಂದಾಗ ಈಚಿಂದ ವರ್ಕೌಟ್ ಆಪ್ ಎಸ್ ಕೊಡಂಜಿ ಕಾಲ್ ಉಂಡು ನಮಸ್ಕಾರ ಹಲೋ ನಮಸ್ಕಾರ ಪಾತ್ರಲೆ ಏರ್ ಪಾತ್ರ ಒಲ್ಪರ್ ಪಾತ್ರ ಉಂದುಲ್ಲ ನಮ್ದು ಜನಾರ್ದನ ಪಾಂಡದು ನಂಬರ್ ಮಲ್ಕಿರ್ದೆ ಪಲ್ಲೆ ಜನಾರ್ದನ್ ಅರಣ್ಣ ನಮಸ್ತೆ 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 ಎಂಚಲ್ಲಾರೆ ಫೈನ್ ದೇವರ ದಯಟ್ಟು ನಿಖಿಲ ಆಶೀರ್ವಾದೋಡು ಅಂದೆ ನೆಕ್ಕ ತುಂಬದ ಪಿಕ್ಚರ್ ಪೂರ ಬಾರಿ ಕಾಮಿಡಿ ಅದು ಮಾಡ್ಕೊಂಡು ಪಿಕ್ಚರ್ ಪೂರ ಬಾರಿ ಕಾಮಿಡಿ ಅದು ಮಾಡ್ಕೊಂಡ್ಲಾರೆ ಆಟ ಆಡ್ಲಾ ಮಾಡ್ಕೊಂಡ್ಲಾರೆ ತೂ ಅಂದಿಲ್ಲ ಇಂಕಲ್ಲ ಈ ಪಿಕ್ಚರ್ ಎಂಚ ಈರ್ನ ಮನಸ್ಸಿಗೆ ಎಂಚ ಆತನ ಒಂಚೇನಕ್ಕೆ ಅಂದದ್ದು ಏಂಕ ದಯ ಪಂಡ ನಾನು ನಿಖಲಿ ಆಪಲ ಒಂಜಿ ಮೂವಿ ತೂನಕ ಒಂಜಿ ಮೈಂಡ್ ಹಿಡ್ದು ಎತ್ತು ಮಾಡೋದು ಯಾಕೆಂದಕೇಂಡ ದುಂಬುದ ಮೂವಿನ ಮೈಂಡ್ ಹಿಡ್ದು ಇದು ಆಪಲ ತುಯರ ಬಲ್ಲಿ ಯಾಕೆಂದಕೇಂಡ ಕಥೆನೇ ಬೇತೆ ಒಪ್ಪುಂಡು ಆರ್ಟಿಸ್ಟ್ನಕ್ಲು ಬೆತೆ ಬೇತೆ ಒಪ್ಪುವರು ಎಂಕ್ಲೇನ ಬೆತೆ ಬೇತೆ ರೂಪಲ್ಲಿ ಒಪ್ಪುಡು ಆಂಡ ನಿಖಲ್ ದುಂಬುದೇನು ಕಂಪೇರ್ ಮಲ್ಪೆರ ಪೋಯಾರ ಬಲ್ಲಿ ಈ ಕ್ಯಾರೆಕ್ಟರ್ ಎಂಕ್ ಜಿಂಜ ಇಷ್ಟ ಆತನು ಯಾಕೆಂದಕೇಂಡ ಯಾಪಲವರಿ ಕ್ಯಾರೆಕ್ಟರ್ ಮಲ್ಪೋಯಿಂದ ಆಂಡ ಆಗ ಸುರುಟು ಆ ಪಾತ್ರದ ಬಗ್ಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತನ್ನ ಮಾತ್ರ ಬೊಕೊರಿಯಾಗ ಆ ಪಾತ್ರ ಮುಟ್ಟೆರ ಸಾಧ್ಯ ಈ ಪಾತ್ರ ಎಂಕ್ ಜಿಂಜ ಖುಷಿ ಉಂಡು ಎರಡು ಎಂಕ್ ನಲ್ಲ ಮಲ್ತದೊಲಿ ನನ್ನಲ್ಲ ಪೊರ್ಲು ಮಲ್ತದೊಲಿ ಇತ್ತೆಲ್ಲ ಆಸೆ ಉಂಡು ಅತ್ ಎಂಕ್ ಖುಷಿಟ್ ಬನ್ಪೇನ್ ಈ ಮೂವಿ ಎಡ್ಡೆ ಬೈದನ್ ನಿಖಲೆಲ್ಲ ತೂನಗ ನಿಖಲೆ ಗೊತ್ತಾವು ನಿಖಲ್ ತೂದು ಮಾತಿರಕ್ಲ ಪನೋಡು ಈ ಮೂವಿ ಒಂಜಿ ಖಂಡಿತ ತೂವಡುಂದೆ ದಾನಿ ಬಂಡ ಬೇತೆ ಮೂವಿ ಕಂಪೇರ್ ಮಾಡ್ಕೊಂಡು ಮಾತ್ರ ಓಕೆ ಜನಾರ್ದನ್ ರೇ ಸೋಲ್ಮೇಲು ಫೋನ್ ಮಾಡ್ತೀನಿ ಥ್ಯಾಂಕ್ ಯು ಓಕೆ ಇಸ್ಮೇಲ್ ರೇ ಮೂಲು ಈ ಕ್ಯಾರೆಕ್ಟರ್ ಬನ್ನ ಪಮ್ಮಣ್ಣನ ಒಂದು ಕ್ಯಾರೆಕ್ಟರ್ ಬಂದಾಗ ಇರಿಗೆ ತರಕ್ಕೆ ಹೋಯಿನ ಅರವಿಂದನೇ ತರಕ್ಕೆ ಹೋಯ್ದ ಸ್ಟೋರಿ ಮಾಡ್ಕೊಂಡು 100% ಯಾಪಂಡ ಸಾಣ ಪಣಪಣ ಸಬ್ಜೆಕ್ಟ್ ಹಿಂದೂ ಮುಸ್ಲಿಂ ಇತ್ತು ನಾವು ಐತಾರಂಚಿನ ಪದ್ದು ಪಂಪಣ ಕ್ಯಾರೆಕ್ಟರ್ ಮಾಡ್ತಾರ ನಾನು ಆಕ್ಚುಲಿ ಇನ್ನು ಕಡಲ ಪಕ್ಕಿಲು ಬಂದು ಆರ್ಟ್ ಮೂವಿ ಮಾಡಿ ಪ್ರಪಿದ್ದಾನೆ ಕಡಲ ಪಕ್ಕಿಲು ಪಂಡಿತು ಅವೇನು ಇತ್ತದ ತುಳು ತಂಡದಾಗಲೂ ಆರ್ಟ್ ಮೂವಿ ತಂದು ಸೇರಿ ಥಿಯೇಟರ್ಲ ತೆಕ್ಕು ಜಾಯ್ಕೆ ಪಕ್ಕಾ ಕಾಮಿಡಿ ಕಮರ್ಷಿಯಲ್ ಮಾಡಿ ಪ್ರಪಿದ್ದಾರನಾಗ ಎಂಕ್ ಅರವಿಂದನನೇ ತೋರಿಸಿ ಅರವಿಂದನೇ ಬೇಸ್ದಿದೆ ಮಾಡ್ತೀನಿ ಸಬ್ಜೆಕ್ಟ್ ಬರೋಣಾಗ ನಾನು ಪ್ರತಿ ಒಂದು ಡೈಲಾಗ್ ಬರೋಣಾಗಲ್ಲ ಎನ್ನ ಕಣ್ಣೆದುರು ಅರವಿಂದನೇ ಇರ್ತೀರಿ ಬೊಕ್ಕುಂಜಿನ ಬಂಡ ಈ ಪಿಕ್ಚರ್ಗೆ ಆಕ್ಚುಲಿ ಫಸ್ಟ್ ಕಡಲ ಪಕ್ಕಿಲ್ತೀನಿ ಎನ್ನ ಪ್ರಕಾಶ್ ಪಾಂಡೇಶ್ವರ ನನ್ನ ಫ್ರೆಂಡ್ ಆರು ಕಾಲ್ ಮಲ್ತದ್ದು ಪಂಡೆ ಆರು ಪಂಡೇರಿ ಆ ಟೈಟಲ್ ಬುಡ್ಸಿ ಇರಿಸ್ ನಾನು ಸಬ್ಜೆಕ್ಟ್ ಪಂಡೆ ಆರು ಪಂಡೆ ಪಮ್ಮಣ್ಣೆ ಇದೆ ಪಂಡೆ ಅಂಚ ಪಮ್ಮಣ್ಣೆ ದಿ ಗ್ರೇಟ್ ಅಂತ ಟೈಟಲ್ ಅರ್ಧ ಪಕ್ಕದ ಉನ್ನಾಗ ಅರವಿಂದ್ ಬೋಲಾರಿ ಪತಿ ಅಂಬಾರಿ ಶಿಲ್ಪ ಸುವರ್ಣ ಪ್ರತಿ ರಮೇಶ್ ಪಂಡಿತ್ ಸಮೇತ ರಮೇಶ್ ಪಂಡಿತ್ ಇನಿಕ್ರ ಮಾಡೋದಿಲ್ಲ ಎಂಕ ಆ ಮೂವಿ ಪಂಡೆ ಮಸ್ತ್ ವರ್ಷದ ಬುಕ್ ಒಂದಿಟ್ಟು ಸ್ಕೋಪ್ ರೋಲ್ ತೆಗೆದಿನಂತೆ ಎಂಚ ಮಾತೆಲ್ಲ ಫಸ್ಟ್ ಜನವಿತ್ ಸುವರ್ಣ ಇಲ್ಲವಡಿಗೆ ಫಸ್ಟ್ ಟೈಮ್ ಕ್ಯಾಮರಾ ಎದುರು ನೋಡ್ತೀನಿ ಪ್ರಾಣ್ ಸೆಟ್ಲ ಫಸ್ಟ್ ಟೈಮು ತುಳು ಪಿಕ್ಚರ್ ಮಾತೆಲ್ಲ ಯಾ ನೆಂಚಿನ ಬರತನ ಐದು ಜಾಸ್ತಿ ಅಕುಲ ಇನ್ವಾಲ್ವ್ಮೆಂಟ್ ಐತೀನಿ ಯಾ ನೆಂಚಿನ ಏತು ಪೊರ್ಲು ಬರೋದು ನೆನದೇನು ಐದು ಡಬ್ಬಲ್ ಬೈತೀನಿ ರೀ ಪೈನ ತೂಣಗ ಮರಣಕ್ಕೆ ಬರೀ ಖುಷಿ ಅಂಡಿ ಒಕ್ಕ ಅರವಿಂದನ ರೋಲ್ರಿ ಅಂತ ಹೇಳ್ತಿದ್ದೆ ಕಣ್ಣೀರ್ಲ ಮಾಡಿದೆ ಎಸ್ ಎಸ್ ಅರವಿಂದಣ್ಣ ಮೂಲು ಒಂಜಿ ಸಿನಿಮಾದ ಒಂಜಿ ಈ ರೆಕಾರ್ಡ್ ಪಂಡಿಲಕ್ಕನೆ ಒಂಜಿ ಕ್ಯಾರೆಕ್ಟ್ರು ಆ ಕ್ಯಾರೆಕ್ಟರ್ದು ಇತ್ತೆ ಈ ನೆಕ್ ಬಂದಾಗ ಇದು ಮಸ್ತ್ ಚೇಂಜ್ ಆಪರ್ ಮಸ್ತ್ ಚಾಲೆಂಜ್ ಇಂದ ಆಪುನ ಒಂಜೊಂಜೊಂಜೊಂಜಿ ಪಿಕ್ಚರ್ ಬಂತು ಖಂಡಿತವಾದ ಅವು ಚಾಲೆಂಜ್ ಇಂದ ದೆತೋ ನೋಡ್ದ ಯಾಕಂದಕೇಂಡ ಕಲಾವಿದ ಯಾನೈಕ್ ಬನ್ಪುಣ್ಯಾನು ವಾ ಕಲಾವಿದ ಅಲ್ಲ ಒಂಜಿ ಕಾಮಿಡಿ ಮಲ್ತಿಪೆಟ್ಟಿಗೆ ಆರ್ಟಿಸ್ಟ್ ಪರಿಪೂರ್ಣ ಆರ್ಟಿಸ್ಟ್ ಒಂದು ಆಪರೇಷನ್ ಆ ಬೇತೆ ಬೇತೆ ಕ್ಯಾರೆಕ್ಟರ್ ತಿಕ್ಕಿಪೆಟ್ಟಿಗೆ ಆ ಪರಿಪೂರ್ಣತೆ ಆಗಿ ತಿಕ್ಕು
ಏನು ಯಾಪಲ ಚಾನಲ್ ಇಂಚ ಕುಲ್ಲುದು ಪಾತ್ರನಗೊಂಡು ಇರಿಗೆ ಹೂ ಪಾತ್ರ ಮಲ್ಪರೆ ಇಷ್ಟ ಉಂಡು ಎಂಕ್ ವಿಲನ್ ಮಲ್ಪರೆ ಇಷ್ಟ ಉಂಡು ವಿಲನ್ ಅಂದ್ಕೊಂಡೆ ಕೆರ್ಪುಣ ಅಂದತ್ತು ಕನ್ನಿಂಗ್ ಇತ್ತ ನಕ್ಷತ್ರಕ್ಕೆ ಸತ್ಯಹರಿಶ್ಚಂದ್ರ ಕತೆ ನಕ್ಷತ್ರಕ್ಕೆ ಏರಂದು ಬಂದು ಭಯಂಕರ ಕನ್ನಿಂಗ್ ಆಯ್ ಆಯಡ್ದಾದ ಸತ್ಯಹರಿಶ್ಚಂದ್ರ ಅವಾರ್ಡು ఆయన పడితే మూలు దమయంతి అవార్డు ముక్కులు మాత్రం హైలైట్ అవ్వడం దాని కారణ నక్షత్ర అంచాదు అంచిన క్యారెక్టర్ మల్పరు ఇంక భారీ ఇష్ట ఇంచిన క్యారెక్టర్ మల్పునాక ಜನಕುಲ್ನ ಮನಸ್ಸು ನಮ್ಮ ಜಿಂಜ ಮುಟ್ಟಾಪ ಇಂಚಿನ ಕ್ಯಾರೆಕ್ಟರ್ಲ ಮಲ್ತೀರ ಮೇರು ಅವು ಹೆಂಗೆ ಚಾಲೆಂಜ್ ಆತೈತೆ ನೋಡು ಏನೈತೆ ಈ ಮೂವಿದ ಬಗ್ಗೆ ಹೆಚ್ಚು ಪಾತ್ರ ಹಿಡಿದು ನನ್ನ ಕಾರಣನೇ ಅವೇ ಜ್ಞಾನಕ್ಕೆ ಖಂಡಿತ ಕೊಡ್ತೆ ಬೊಕ್ಕ ಯಾನು ಮಾತ್ರತ್ತೆ ಎನ್ನ ಪಪ್ಪನ ರೋಲ್ ಮಲ್ದಿನಾರು ಆರು ರಮೇಶ್ ಪಂಡಿತ್ ಎಡ್ಡೆ ಒಂದು ಆರ್ಟಿಸ್ಟ್ ಆರು ಎನ್ನ ಪಪ್ಪ ಅದು ಹೆಂಗೆ ಎದುರುಗೆ ಎನ್ನ ರಿಯಾಕ್ಷನ್ ಆ ಬರೋಡುಂದಾಂಡ ಆ ಕ್ಯಾರೆಕ್ಟರ್ ಎನ್ನ ಲಿಫ್ಟ್ ಮಾಡ್ಕೊಂಡು ಯಾಪಲ್ಲ ಒಂಜಿ ಪಾತ್ರದ ಆಯೇ ಕಾಮಿಡಿ ಆದ ಏನು ಲಿಫ್ಟ್ ಆತಂದು ಪಂಡ ಪೊಕ್ಕಡೆ ಎದುರ್ದ ಆರ್ಟಿಸ್ಟ್ ನಂಗೆ ಸಪೋರ್ಟ್ ಮಲ್ತೀರ ನಾನು ಮಾತ್ರ ಅಂಚೆ ನನ್ನ ಮೂಜಿ ತಂಗಡೆ ಅಲ್ಲ ನಮ್ಮ ಮೂಲು ನಂದಿನಿ ಅವಾರ್ಡು ನೇತ್ರಾವತಿ ಅವಾರ್ಡು ಶಾಂಭವಿ ಮುಕ್ಕಲು ಮೂಜಿಲ್ಲ ಎಂಕ್ ಫುಲ್ ಯಾಕೆಂದ್ರೆ ಎಣ್ಣೆ ಒಂಜಿ ಕ್ಯಾರೆಕ್ಟ್ ಮಲ್ಪನ ಕೆಲವರಿಗೆ ಒಂಜಿ ಮನಸ್ಸಿಗೆ ಬರ್ರಂಡು ಅರೇನು ಟಚ್ ಮಲ್ಪರ ಬಲ್ಲಿ ಅದನ್ನೊಂಜಿ ಒಂಥರ ಉಪ್ಪುಂಡು ಮುಕ್ಕಲು ಹೌದು ಆಲಜ್ಜಿ ಫಲ ಎಂದು ಪಂಡ ಅತ್ತು ಮೋಕ್ಯ ಆ ಮೋಕ್ಯ ತೋಚಿಪಾಯಿಂದ ನಂಗೆ ಈ ಮೋಕ್ಯ ಬಿದ್ದಾಗ ಎಸ್ ಒಂದು ಎದುರ್ದ ಕ್ಯಾರೆಕ್ಟರ್ ಈಗ ಆತ ರೆಸ್ಪಾಂಡ್ ಮಾಡ್ಕೊಂಡಾಗ ನಮ್ಮರದಲ್ಲ ಅವೇ ಅರಿದನ್ನ ಎಸ್ ನಾನು ಒಂದು ಸಣ್ಣ ಎಲ್ಲಿ ಬ್ರೇಕ್ ತೆತ್ತು ನೋಡು ಬ್ರೇಕ್ ತೆತ್ತು ನೋಡೋದು ಬಕ್ಕ ಕುಡರ ಎಂಕುಲು ಈ ಚರ್ಚೆನ ಮುಂದುವರಿಸುವ ನಮ್ಮೊಟ್ಟಿಗೆ ಪಮ್ಮಣ್ಣ ದಿ ಗ್ರೇಟ್ ಟೀಮ್ ಉಂಡು ನಿಕುಲ ಪಾತ್ರ ಕೂಡ ಸ್ವಾಗತ ಪಮ್ಮಣ್ಣ ದಿ ಗ್ರೇಟ್ ಅಂಕ್ಲು ಇತರೆ ಅಂಕ್ಲು ಪಾತ್ರ ಒಂದು ಇತ್ತ ಪಿಕ್ಚರ್ದ ಬಗ್ಗೆ ಪಮ್ಮಣ್ಣ ದಿ ಗ್ರೇಟ್ ಸಿನಿಮಾ ಎಲ್ಲಂಜಿ 24 ತಾನು ಇಡೀ ತುಳುನಾಡದ ಥಿಯೇಟರ್ ಬಿಡುಗಡೆ ಯಾವುದುಂಟು ನಿಕಲ್ನ ತುಲೆ ಎಂಕಲೊಟ್ಟಿಗೆ ಆಯ್ತ ಬಾರಿ ಮುಖ್ಯ ಭೂಮಿಕೆ ನಿರ್ವಹಿಸಿದಂಥ ಜನ ಅರವಿಂದ್ ಬೋಳಾರ್ ಉಳ್ಳೇರು ಅಂಜನೆ ನಿರ್ದೇಶಕರು ಇಸ್ಮಾಯಿಲ್ ಉಳ್ಳೇರು ಬಕ್ಕೊಂಜಿ ಎಂಕಲ್ನ ಒಟ್ಟಿಗೆ ಜೂನಿಯರ್ ಪಮ್ಮಣ್ಣೆ ಸೇರಿದಿರಿ ಈ ಜೂನಿಯರ್ ಪಮ್ಮಣ್ಣೆನೆ ಎನ್ನ ಪುದರ ಧನ್ವಿಸುವರ್ಣ ಅತ್ತೆ ಎಂಚ ಇದು ಸುರೂಕ್ ಮಾಡ್ಪೊನೆ ಪಿಕ್ಚರ್ ಅಂದೆ ಎಂಚ ಆಂಡಿರಿಗೆ ಎಂಕ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಎಂಕ ಎಲ್ಲ ಪಮ್ಮಣ್ಣೆ ಅದು ಆಕ್ಟ್ ಮಾಡ್ತದೆ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಡೈರೆಕ್ಟರ್ ಇಸ್ಮಾಯಿಲ್ ಸರ್ ಬೊಕ್ಕ ಅರವಿಂದ್ ಬೋಲಾರ್ ಸರ್ ಬೊಕ್ಕ ಪ್ರಾಣೇಶ್ ಸರ್ ಬೊಕ್ಕ ಪಪ್ಪ ವೀರೇಂದ್ರ ಬೊಕ್ಕ ಮಾತೆಲ್ಲ ಒಂದು ಮಸ್ತ್ ಸಪೋರ್ಟ್ ಮಾಡಿದ್ರು ಖುಷಿ ಆಂಡತೆ ಫಸ್ಟ್ ಟೈಮ್ ಅನ್ಪುನೆ ನಾಟಕ ಕೊಡ್ ಮಾತ ಬಂದಾರ ಸ್ಕಿಟ್ ಬಂದಾರ ಫಸ್ಟ್ ಟೈಮ್ ಅನ್ಪುನು ಓಕೆ ಒಂದು ಎರಡು ಪಾತ್ರ ಯಾರೋ ಜನ ರೆಡಿ ಉಳ್ಳಿರ ನಮಸ್ಕಾರ ಹಲೋ ನಮಸ್ಕಾರ ಪಾತಿರ್ಲೆ ನಮಸ್ಕಾರ ಯಾರ ಪುದರ್ ದೀಕ್ಷಾ ಪೂಜಾ ಮೇರಿ ಇಲ್ಲಿತ್ತು ಒಂದು ಜೋರ್ ಪಾತಿರ್ಲೆ ಕೇಳಿದೆ ಜೋರ್ ಪಾತಿರ್ಲೆ ಕೇಳಿದೆ ತೆಗೆಂಡು ಪಾತಿರ್ಲೆ ಪಮ್ಮಣ್ಣ ಪಾತಿರ್ವರ ಅರವಿಂದ್ ಬೋಳಾರ್ನ ಪಾತಿರ್ವರ ಅತನ ಜೂನಿಯರ್ ಪಮ್ಮಣ್ಣ ಉಳ್ಳೇರು ఇంకా అరవింద్ బోలార్ పాతిర్లే అమ్ములేలే ఏం చెల్లారు ఫైన్ ఇందే ఎదురుకులోందే ಈ ಆಫೀಸ್ ಬರ್ತದೆ ಇದ್ದ ಪ್ರೋಗ್ರಾಮ್ ಆನ್ಸುಂಡು ಇರಡ ಪಾತಿರ್ಡು ಪಂಡು ಕಾಲೇಜ್ ಟೈಮ್ ಅಂತ ಓ ಥ್ಯಾಂಕ್ಸ್ ಅಪ್ಪ ಅರ್ಧ ಗಂಟೆ ಇದ್ದ ಹೋಲ್ಡ್ ಮಾಡ್ತಂದಿಲ್ಲ ಓಕೆ ಎಲ್ಲಂಜಿ ಪಮ್ಮಣ್ಣ ದಿಸ್ ಗ್ರೇಟ್ ಮೂವಿ ರಿಲೀಸ್ ಆಪ್ 24 ಹಾ ಹಾ ಸರಿ ಬೇರೆಂಡೆ ಇಜ್ಜಾ ಇರಗೋಸ್ಕರ ತೂಪಿ ಎಂಕ ತುಳು ಫಿಲ್ಮ್ಸ್ ಮಾತಾ ಅಂದ ಮಲ್ಲ ಫ್ಯಾನ್ ಥ್ಯಾಂಕ್ಸ್ ಅಪ್ಪ ಓಡೆ ಈ ಪಮ್ಮಣ್ಣ ದಿಸ್ ಗ್ರೇಟ್ ಮೂವಿ ಅಂತ ಡಿಫರೆಂಟ್ ಆದುಂಡು ಸೂಪರ್ ಉಂಡು ದೇವ್ರ ದಟ್ ನಿಕಲ್ ಮಾತ ತುಯರ್ಂಡ ಎಂಕ್ಲೆ ಸಪೋರ್ಟ್ ಮಲ್ತಿಲಕ ಸರ್ ಸಪೋರ್ಟ್ ಮಲ್ಪೋಡ್ ನಮ್ಮ ಸಪೋರ್ಟ್ ಮಲ್ಪೋಡ್ ಖಂಡಿತ ತುಳು ಮೂವಿಗೆ ಒವು ಮೂವಿ ಹೊರಡೆ ಮಾತೆರ್ಲ ಸಪೋರ್ಟ್ ಮಲ್ಪೋಡು ಓಕೆ ಸರ್ ಓಕೆ ಸನ್ಮಲ್ ದೀಕ್ಷಾ ಥ್ಯಾಂಕ್ ಯು ಓಕೆ ಬಾಯ್ ಪಟ ಐಟ್ ಈ ಕ್ಯಾರೆಕ್ಟರ್ ಈ ಹುಡುಗನ ಎಂಚ ಎಂಕ ಒಂಜಿ ಪೋಡಿಗೆ ಎತ್ತಂಡು ಸ್ಟಾರ್ಟಿಗೆ ಬೊಕ್ಕ ಎಡ್ಡ ಟ್ಯಾಲೆಂಟ್ ಹುಡುಗಿ ಆಂಡ ಕ್ಯಾಮ್ರಾದ ಎದುರು ಇಂಚ ಅವತು ಹೊಡತೆ ರಮೇಶ್ ಪಂಡಿತ್ನೊಟ್ಟಿಗೆ ಒಂದು ಎಲ್ಲೊಪ್ಪನಾಗಲ್ಲ ರೋಲ್ಡು ಮೂಲ ನಮ್ಮ ಪಡ್ಡಾಡಿ ಶೂಟಿಂಗ್ ಆನಾಗ ಎಂಕ ಒಂಚೂರು ಪೋಡಿಗೆಲ್ಲ ಉಂಟು ಸ್ಟಾರ್ಟ್ ದಿನ ಅಂಡ್ ರಮೇಶ್ ಪಂಡಿತ್ ಮಧ್ಯಾಹ್ನ ವಂಡೇರಿ ಒಳ್ಳೆ ಆ ಕ್ಯಾರೆಕ್ಟ್ರೇ ತಕ್ಕ ಹುಡುಗನ ಸೆಲೆಕ್ಟ್ ಮಾಡಿದ್ರೆ ಅಂತ ಪಂಡಿತ್ ಪ್ರೊಡ್ಯೂಸರ್ ಮಗ ಬಂದ ಸೊ ಅವಾಗ ಪರವಾಗಿಲ್ಲ ಚೆನ್ನಾಗಿ ಮಾಡ್ತಾನೆ ಅಂತ ಬಂದು ನನಗೊಂದು ಧೈರ್ಯ ಬತ್ತು
ಅದಕ್ಕೆ ಬಂಡೆ ಮೂವಿ ಪ್ರಕಾಶ್ ತುಮಿನಾಡ್ನೊಟ್ಟಿಗೆ ಅಂಚನೆ ರಮೇಶ್ ಪಂಡಿತನೊಟ್ಟಿಗೆ ಮತ್ತೆ ಟಚ್ ಉಂಟು ಅಂಚದು ಪುನಗ ಈ ಮೂವಿ ಎಡ್ಡ ಮಲ್ತಾರೆ ಜೀವ ಕೊಡ್ತಾರೆ ಪಮ್ಮಣ್ಣೆ ಎಲ್ಲಿ ಪುನಗ ಮಲ್ಲನಗ ಪಮ್ಮಣ್ಣೆ ಅಂತ చెప్పాರ ಎಲ್ಲಿ ಪುನಗ ಅಂಚನೆ ಆ ಟೈಪ್ ಅಂಚನೆ ಎಂಚಾಣ ಮಗ ಪಿಕ್ಚರ್ ಶೂಟಿಂಗ್ ಫಸ್ಟ್ ಅದು ಪಡ್ಡಾಯತೆ ಅವು ದೊಂಬು ಒಂದಾಡು ಪಡ್ಡಾಯಿ ತುಲೆ ವರ್ಡ್ ತುಲೆ ಖುಷಿ ಆಯ್ನು ಈ ಜನ ವೆಸ್ಟ್ ಅತ್ತಂಡ ನಾರ್ತ್ ಇಂಚ ಮಾತ್ರ ಬರ್ಬೋದು ಪಡ್ಡಾಯಿ ಬಂಡೆಂಗ್ ನೋಡಿಗೆ ಅಲ್ಲೇ ಪಡ್ಡಾಯಿ ಒಂದು ದೊಂಬು ಹಾಕಂಡು ಅಪ್ಪಾಗ ಮಸ್ತ್ ಟಯರ್ಡ್ ಆಂಡ್ ಅಪ್ಪಾಗ ಶೂಟಿಂಗ್ ಲಾ ಒಂದಿತ್ತು ಅಪ್ಪಾಗ ಆ ರಮೇಶ್ ಪಂಡಿತ್ ಸರ್ ಒಂದು ಇಂಚ ಕಾಲಿ ವರಿಯನ್ನೇ ಮಲ್ತೊಂದಿತ್ತೇನೆ ಅಪ್ಪಾಗ ಯಾನು ಪಪ್ಪಮ್ಮನೊಟ್ಟಿಗೆ ಅಲ್ಪ ಕುಲೊಂದಿತ್ತೆ ಅವಾಗ ಮಸ್ತ್ ಖುಷಿ ಅಂಚನೆ ಒಂಜಿ ಆಕ್ಟರ್ನೊಟ್ಟಿಗೆ ಒಂಜಿ ಆಕ್ಟ್ ಮಾಡ್ಕೊಂಡು ಒಂಜಿ ಅವಕಾಶ ತಿಕ್ಕೊಂಡತೆ ಮಸ್ತ್ ಖುಷಿ ಅಂಡ್ ಅರವಿಂದನೊಟ್ಟಿಗೆ ತಿಕ್ಕಿ ಜೊತೆಗೆ ಪಂಡ ಈರೆ ಯಾರೈತಿ ಆರು ಈರೆ ಎಲ್ಲಿ ಅರಮಲ್ಲ ಅಜ್ಜಾದ ಸೊ ಅರವಿಂದಣ್ಣ ಈ ಇಡೀ ಒಂಜಿ ಕ್ಯಾರೆಕ್ಟರ್ ಆಕ್ಟರ್ ಇದು ಪಂಡರು ಒಂದು ಪಂಡ ಚಾಲೆಂಜಿಂಗ್ ಇಪ್ಪೊಂಡು ಕ್ಯಾರೆಕ್ಟರ್ ಪಂಡದು ಇಡೀ ಒಂಜಿ ಫಸ್ಟ್ರದ್ದು ಲಾಸ್ಟ್ ಮುಟ್ಟಲ್ಲ ಇರ್ನ ಕ್ಯಾರೆಕ್ಟರ್ ಅಂಚನೆ ಇರು ದೀವ್ ಒಂದು ಬೈದಾರ ಆತನ ಒಂತೆ ದಲ ಇರೆ ಗೋಲ್ಲ ಆಯ್ಜ 5 ರೂಪಾಯಿ ದಾಯಪಟ್ಟ ನಾಟಕ ಮನ್ಪರು ಆಮೇಲೆ ಕೂಡೊಂಜಿ ಪಿಕ್ಚರ್ ಶೂಟಿಂಗ್ ಹೋಗ್ಬರ್ರಿ ಅವು ಎಂಚಿನಂದಕ್ಕೆ ನಾವು ಡೈರೆಕ್ಟರ್ ನಕ್ಲ ಕೈಟ್ ಪುಣಿ ಎಂಕಲ ಕೈಟ್ಗತ್ತು ಸ್ಪಾಟ್ಗೆ ಬಂದಾಗ ಅರೆ ನಾನು ತೂವೊಂದೇ ಪೋಯ್ರು ಇಸ್ಮಾಯಿಲ್ ಮುಡ್ಸೆಡ್ ಎಂಚ ಬಂಡದು ಎಂಕಿ ಇತ್ತೆ ಹತ್ತು ಗೊತ್ತು ಆ ಮನುಷ್ಯನೊಟ್ಟಿಗೆ ತುಂಬೆ ಬೇಲೆ ಮಲ್ದಿನೇ ಅಂಚಾದು ಇಂಚ ಪಿದಾಯಿ ಒಂಚಿನ ಕಾಮಿಡಿ ಇತ್ತನಲ್ಲ ಆ ಸೆಟ್ ದಡೆ ಬಂದಾಗ ಅರುಂದನ್ನ ಅವು ಅಂಚ ಪೂರ ಪಣೊಂದು ನಮ್ಮನ್ನು ಆ ಪಾತ್ರ ಹೊಡೆದು ಪಿದಾಯಿ ಪೋವಂದಿ ಲೆಕ್ಕ ನಮ್ಮನ್ನು ತೂವೊಂದಿತ್ತೇರು ಐಕ ಪಾತ್ರ ಪಕ್ಕ ಎಂಕ ಚಾಲೆಂಜ್ ಎಂತೂ ಉಪ್ಪುಂಡೆ ಎನ್ನ ಮೈಂಡ್ಲ ಉಪ್ಪುಂಡು ಈ ಪಾತ್ರ ಹೊಡೆದು ನಾನು ಪಿದಾಯಿ ಪೋರ ಬರಲಿ ಇತ್ತನ್ನ ಮಾತ್ರ ಪೊರ್ಲು ನೆಂದು ಬಂಡ ಜನಕ್ಕೂ ಎಲ್ಲಂಜಿ ಫ್ರೇಮ್ ಹೊಡ್ತುನಾಗ ఆయన ಫೇಸ್ ಒಂಚೂರು ದಯಪಂಡ ಡೈಲಾಗ್ಗೆ ತಕ್ಕ ఆయన ಫೇಸ್ ದ ರಿಯಾಕ್ಷನ್ ಇಜ್ಜಿಂದಾಂಡ ನೋ ಟಪ್ಪಗನೆ ಮಲ್ಪೆಡು ದಯಪಂಡ ದುಂಬು ಒಂಜಿ ಟೈಮ್ಡು ಪತ್ರಿಕಾ ಮಾಧ್ಯಮ ದಕ್ಕಲೆ ನಮ್ಮ ಕೆಂಚಿನಲ್ಲ ಪನ್ಪುಂಡ ಇತ್ತೆ ಪತ್ರಿಕಾ ಮಾಧ್ಯಮ ಉಂಡು ಅವು ಅತ್ತಂದೇನೆ ಆಡಿಯನ್ಸೇ ಪನ್ಪುಂಡು ಆರಿಂಚ ಮಲ್ದೇರು ಮೇರಿಂಚ ಮಲ್ದೇರು ಆತು ನೋಟ್ ಮಲ್ಪುಂಡು ನಮ್ಮ ಆಡಿಯನ್ಸ್ ಅಲ್ಲಿ ಇದು ಆಡಿಯನ್ಸೇ ಬಾರಿ ಇಂಪಾರ್ಟೆಂಟ್ ಆತ ಎಂಚನ ಪ್ರಚಾರ ಕೊರ್ನೊಂದಲ್ಲ ಎಲ್ಲ ಪಿಕ್ಚರ್ ತೂದು ಪೋಪುನ ಆಡಿಯನ್ಸ್ ಆಯ್ ಮಲ್ಲ ಮಾಧ್ಯಮ ಖಂಡಿತಪ್ಪ ಆಯ್ನ ಮಲ್ಲ ಪ್ರಚಾರ ಸೊ ಅಕಲ್ ನಮ್ಮ ಈತನೇಟ ಎಂಕ್ಲಿನ ಸಾಂಕದಿನೇ ಅಕಲ್ ರಂಗಭೂಮಿ ಅವಾರ್ಡ್ ಅತ್ತ ಚಿತ್ರ ಮಾಧ್ಯಮ ಅವಾರ್ಡ್ ಎಂಕ್ಲಿನ ಸಾಂಕುನ ಎಂಕಲ್ ಐಕ್ ಎಂಕಲ್ಲ ಕರೆಕ್ಟ್ ಕೊಡ್ದ ಬಂಡ ಎಂಕ್ಲು ಒಟ್ಟು ದಾದನ ಮಲ್ತನ್ನ ದೆತನು ಇರ್ಪಂಡು ಅವು ತಪ್ಪು ಆ ಪಾತ್ರ ದೆತನಾಡು ಎಂಚಿನ ಮನ್ ಪಡಿಯರ್ಲ ಆರ್ಟಿಸ್ಟ್ ಆ ಪಾತ್ರಕ್ಕೆ ಎತ್ತು ಕೊಡು ಆತ ಮಲ್ತನ್ನ ಮಾತ್ರ ಪೂರ್ ಈಜಿನ ಬೇತೆ ಮೂವಿ ಗೀತೆ ಕಾಮೆಂಟ್ಸ್ ಬಂದು ನಮ್ಮ ಮತ್ತೆ ತೂಪ ಬುಡ್ಚಂದಿನ ಮತ್ತೆ ಪಾಡೊಂದು ಪೇರು ಅಂಡ ಈ ಮೂವಿ ಅಂಚಿನ ನಾಡಿನ ಒಂಜಿ ತಿಕ್ಕಂದು ಯಾನ್ ಪನ್ಪೆ ದಯಪಂಡು ಅಂಚಿನ ಇಜ್ಜಿ ನೆಟ್ಟು ಪಾಡ್ತಿ ಜರಿಯತ್ತು ಉಪಯೋಗ ಬೋಡು ಅತಿ ಮಲ್ತೇರು ಅಂಚೆ ಇಡೀ ಈ ಪಿಕ್ಚರ್ ನಮ್ಮ ತುಳುನಾಡಿಗೆ ಬೋಡಿತನ ಸಂದೇಶ ಕೊರ್ದು ಮುಗಿಪುಂಡು ಈ ಮೂವಿಡ್ ಖಂಡಿತ ಸಂದೇಶ ಉಂಟು ದಯಪಂಡ ಕಾಸಿ ಇತ್ತಿಪಟ್ಟಿಗೆ ದಾದಲ ಮಲ್ಪೊಲಿ ಬಂಡ ಅವು ಆಪುಚಿ ಐಕಂದೆ ಆಡಿಯನ್ಸ್ ಜನಕ್ಕೂ ಲಕ್ಕದುಂತುವೇರು ಒಂಜಿ ಟೈಮ್ ಇತ್ತಂಡು ನಮ್ಮ ಮಲ್ಲಾಯ ದಾದಾಂಡ ತೊಂದರೆ ಕೊರಪೆಯಿಂದಾಂಡ ಮಣಿಪಂದೆ ಕುಲ್ಲುನ ಇತ್ತೆ ಅಂಚೆ ಇಚ್ಚಿ ತೆವರಿಯಾಗ ತೊಂದರೆ ಆಪುನಿಂದಾಂಡ ಪಾಪದಕ್ಕ ಲಕ್ಕದುಂತುವೇರು ಅಪ್ಪಗಾಯ ತಾರೆ ತಗ್ಗವಡೆ ಆಪು ಅಂಚ ಈ ಮೂವಿಡ್ ಅವೇ ರೀತಿ ಉಂಟು ಸಂದೇಶ ಸೊ ನಿರ್ಮಾಪಕರು ಈ ಸ್ಟೋರಿನ ಪನ್ನಗ ಗೊತ್ತೊಂಡೇರ ಬೊಕ್ಕ ಒಂತೆ ಕೆಲವು ಸಂದರ್ಭ ಒಂತೆ ದಿನ ಅಂಚಿ ಇಂಚಿ ಅವು ಆರ್ಟಿಸ್ಟ್ ನಕ್ಲು ಅಂತ ಮಸ್ತ್ ಜನಕ್ಕೆ ಎಡ್ಡೆಡ್ ಆರ್ಟಿಸ್ಟ್ ನಕ್ಲೆ ಮತ್ತೆ ತೊಂದರೆ ಎಂಚ ನಿಭಾಯಿಸಿರು ಆ್ಯಕ್ಚುಲಿ ನಾನು ಜೈಲ್ದನು ಒಂದು ಪಿಕ್ಚರ್ ಬರ್ಪಿದ್ದಾನೆ ಕೃಷ್ಣ ಕಾರ್ಕಳ ಅಂತ ಈ ಸಬ್ಜೆಕ್ಟ್ ಆಡ ಬಂಡೆ ನಮ್ಮ ಜೈಲ್ದನು ತುಳು ತಗೊಳ್ಳು ದೆಪ್ಪ ಇರುತ್ತೆ ಬಂಡೆ ತುಳು ತಗೊಳ್ಳಿ ಕಾಮಿಡಿ ಬೋರ್ಡು ಅರವಿಂದ್ ಬೋಳರ್ನೇ ಲೀಡ್ ಆಯ್ತು ಮಾಡ್ತಿಂದ 100% ಸಿನಿಮಾ ಸಕ್ಸಸ್ ಆಪನು ಬಂದು ನಲ್ಟೊಂಜಿ ಕಾಲ್ ಉಂಟು ಪಾತೆರ್ಗ ನಮಸ್ಕಾರ ಹಲೋ ನಮಸ್ಕಾರ ಏರ್ ಪಾತೇರ್ನು ಸಾನಾ ಜೋರು ಪಾತೆರುಡು ಸಾನಾ ನಮಸ್ತೆ ಸರ್ ನಮಸ್ತೆ ಕೇಳ್ತಾ ಉಂಟಾ ಹಲೋ ತುಳು ಬರಲ್ವಾ ಕನ್ನಡ ಮಾತಾಡಿ ಮಾತಾಡಿ ಯಾರ ಹತ್ರ ಮಾತಾಡ್ತೀರಿ ಈಗ ಇಲ್ಲ
ಇಲ್ಲ ಇಸ್ಮಾಯಿಲ್ ಹತ್ರ. ಹಾಗಿದ್ರೆ ಸಿನಿಮಾ ನೋಡಿ, ಪಮ್ಮಣ್ಣ ದಿ ಗ್ರೇಟ್ ಸಿನಿಮಾ ನೋಡಿ. ಓಕೆ, ಥ್ಯಾಂಕ್ ಯು. ಎಸ್ ಸರ್. ಅವೇ ಸಬ್ಜೆಕ್ಟ್ ಬಂಡೆ ಅದು ಬಾರಿ ಖುಷಿ ಅಂಡಿ ಶುರು ಮಾಡ್ಬೇಕು ಬಂಡಿ ಅಂಚೆ ಶುರು ಮಾಡ್ತೆ ಶುರು ಮಾಡಿ ಒಂಜಿ ಏನು ಫಸ್ಟ್ ಆಫ್ ಆಲ್ ಎನ್ನ ಕ್ಯಾರೆಕ್ಟ್ರಿಗೆ ಈ ಕ್ಯಾರೆಕ್ಟರ್ ಏರ್ ಸೂಟ್ ಹಾಕ್ತಾರೆ ತುಳು ಇಂಡಸ್ಟ್ರಿ ತಿತ್ತು ಹಾಕೋದು. ರಮೇಶ್ ಪಂಡಿತನ ಕ್ಯಾರೆಕ್ಟರ್ ಕಣ್ಣಿಗೆ ಏರು ತೋಜಿ ಅವು ಪಂಡ ರಮೇಶ್ ಪಂಡಿತ್ ಅರಗಿನಿ ಬರ್ಪಣ ನಿಮ್ಮ ಮೂವಿ ರಮೇಶ್ ಅರವಿಂದ್ರನೊಟ್ಟಿಗೆ ಮಲ್ತಿತ್ತೇರಿ ಅಷ್ಟೊಂದು ಕ್ಯಾರೆಕ್ಟರ್ ಬರ್ಪಣ ಒಂದು ಕ್ಯಾರೆಕ್ಟರ್ ಮಲ್ತಿದ್ದಾರೆ ಸಾಲ್ಟ್ ಬೈದಂಡಿ PH ವಿಶ್ವನಾಥನ ಮೂವಿ ಅಂಚೆ ನಾನು ಈ ರೋಲ್ಗೂ ರಮೇಶ್ ಪಂಡಿತ ಸೂಟ್ ಮಾಡಿದ್ದೆ ಒಂದು ರಮೇಶ್ ಪಂಡಿತನ ಕಿಂದ ತುಳು ಪಿಕ್ಚರ್ ಪಣ್ಣಗಾರ ಬರೀ ಖುಷಿ ಅಂಡಿ ಒಕ್ಕ ಎಂಗಲ್ನ ಡೇಟ್ ಅವ್ರು ಕೊಡ್ತೀರ ಆ ಡೇಟ್ಗೆ ಕರೆಕ್ಟ್ ಬೈದೇರಿ ಫ್ಲೈಟ್ ಟಿಕೆಟ್ ಮಾಡ್ಕೊಡಕ್ಕೆ ಎನ್ನಾಗ ಬರ್ತೀವಿ ಫ್ಲೈಟ್ ಬರ್ತೀವಿ ಬಸ್ಸೇ ಬರ್ತೀನಿ ಪಂಡ ಒಂಜಿ ಕಂಪ್ಲೀಟ್ ಇನ್ವಾಲ್ವ್ಮೆಂಟ್ ಆಯ್ತು. ಎಸ್ ಒಂಜಿ ನಲ್ಲ ಒಂಜಿ ಆತ ಪಾತ್ರಡು ಒಂಜಿ ಇಲ್ಲಿಯ ಬ್ರೇಕ್ ತೆತ್ತಲ್ವ ಬ್ರೇಕ್ ಹಿಡಿದು ಬೊಕ್ಕ ಪಮ್ಮಣ್ಣೆ ದಿ ಗ್ರೇಟ್ ಸಿನಿಮಾ ತಂಡ ಎಂಕುಲೊಟ್ಟಿಗೊಂಡು ಕುಡರ ಪಾತಿರುವ ನಿಕುಲ್ಲ ಪಾತ್ರ. ಕುಡರ ಸ್ವಾಗತ. ಪಮ್ಮಣ್ಣೆ ದಿ ಗ್ರೇಟ್ ಸಿನಿಮಾ ತಂಡ ಎಂಕುಲೊಟ್ಟಿಗೊಂಡು ಇತ್ತನೆ ಎಂಗುಲು ಇಸ್ಮಾಯಿಲ್ ಮೂಡಿಶೆಟ್ಟೆ ನಿರ್ದೇಶಕರು ಎಂಗುಲೊಟ್ಟಿಗುಳ್ಳರು ಕೂಡ ಎಂಗುಲೊಟ್ಟಿಗೆ ಹೀರೋ ಹೀರೋಯಿನ್ ಸೇರಿದ್ರೆ ನಾಯಕ ನಟ ನಾಯಕ ನಟಿ ಪೃಥ್ವಿ ಅಂಬರ್ ಉಳ್ಳೇರು. ಪೃಥ್ವಿ, ವೆಲ್ಕಮ್ ಟು V4 ಕುಡರ ಪನ್ನಡ ಬರ್ಚಾ ఒక శిల్పా సువర్ణ లేరు దుబ్బు దండు పిక్చర్ ద టైమ్ లారు బిఫోర్ బైదేరు అప్పగల ఇంచిన లైవ్ కుల్దిన నెనపొండు శిల్పా వెల్కమ్. ಥ್ಯಾಂಕ್ ಯು ಸರ್ ಒನ್ಸ್ ಅಗೇನ್. ಸೊ ಪೃಥ್ವಿ ಮೂಲ್ಕುಲ್ವರ ನಂಚು ಬರೋಣ ತೊಂದರೆ ಇದೆ ಒಲ್ಲ ನೆನಪಾಪಣ ಮೂಲ್ಕುಲ್ ತಿನ್ನ ಬೇನೆ ಉಂತಿದೆ ನೆನಪ ಫಸ್ಟ್ ಕ್ಯಾಮ್ರಾ ಫೇಸ್ ಬಂದಿನಿ ಮೂಲ್ತುರ್ದೆ. ಸೊ ಎಂಚ ಪಮ್ಮಣ್ಣೆ ದಿ ಗ್ರೇಟ್ ಎಂಚನ ಕ್ಯಾರೆಕ್ಟರ್ ಭಯಂಕರ ಫೈಟ್ ಬಂದರು ಮಾತ್ರ ತುಳುನಾಡದ ಪಮ್ಮಣ್ಣೆ ಸಿನಿಮಾದ ಬಗ್ಗೆ ಮಾಡೋಣ. ನಮ್ಮ ತುಳುನಾಡದ ಪಡ್ಡಾಯ್ದ ಒಂಜಿ ಕತೆ ತತ್ತಿರ್ಲಿತ್ತಿನ ನೈಜತೆ ಇತ್ತಿನ ಒಂಜಿ ಸಿನಿಮಾ ಅಂತ ಓಲ್ಲ ವೈಭವೀಕರಣ ಇಜ್ಜಿ ಅವತ್ತಂದೆ ಫಾರಿನ್ ಎಲಿಮೆಂಟ್ಸ್ ಓಲ ಇಚ್ಚಿ ಪಿದೈರ್ದು ಓಲ ಬೈಚಿ ನಮ್ಮ ಮುಲ್ಪ ಏನ ನಡಪುಂಡ ಅವೇಟೆ ఒక ಮನುಷ್ಯನ ಸಂಬಂಧದ ಮಹತ್ವನ ತೋಜವನ ಅಂಚಿನ ಒಂಜಿ ಫಿಲ್ಮ್. ಇಮೋಷನ್ಸ್ ಫೀಲಿಂಗ್ಸ್ ಮಸ್ತ್ ಒತ್ತು ಕೊಡ್ತೀನಿ ಅಂಚಿನ ಒಂಜಿ ಫಿಲ್ಮ್. ಅಣ್ಣ ಬೊಕ್ಕ ತಂಗಡಿನ ಅವಳು ಬೊಕ್ಕ ಸಮಾಜದ ಅವಳು ಒಂಜಿ ಎಡ್ಡೆ ಮೆಸೇಜ್ ಕೊರ್ಪಿನ ಒಟ್ಟಿಗೂ ಎಂಟರ್ಟೈನ್ಮೆಂಟ್ ಕಾಮಿಡಿ ಸಾಂಗ್ಸ್ ಫೈಟ್ ಪೂರ ಒಟ್ಟಿಗೂ ಸೇರಿದು ಒಂಜಿ ಕಂಪ್ಲೀಟ್ ಎಂಟರ್ಟೈನರ್ ಒಂದು ಪಂಡ ತಪ್ಪ ಅಂತ. ಹೀರೋನು ಡ್ಯಾನ್ಸಿಗೆ ಹೋಗ ಫೈಟ್ಗೆ ಇದ್ದಿರಟ್ಟು ಎಡ್ಡೆ ಒಂದು ಇಡೀ ಪಿಕ್ಚರ್ ಕಂಪ್ಲೀಟ್ ಪಿಕ್ಚರ್ ಒಳ್ಳೆಯದು ಬೊಕ್ಕ ಹೀರೋ ಬೋರ್ಡ್ ಬಂದು ಸೇರ್ಪ ಲೆಕ್ಕತ್ತು ನೇತ್ರಾವತಿ ಬಂದ ಸಬ್ಜೆಕ್ಟ್ ಬಂದಾಗ ಕಥನಾಯಕಿ ನೇತ್ರಾವತಿ ಅವಳು ಹೀರೋ ಬೋರ್ಡ್ ಹಾಕೊಂಡು. ಓಕೆ ಒಂದು ನಿಮಿಷ ಒಂದು ಫೋನ್ ನಮಸ್ಕಾರ. ಹಲೋ ನಮಸ್ತೆ ಸರ್. ನಮಸ್ಕಾರ. ನಮಸ್ಕಾರ ನಮಸ್ತೆ ಸರ್. ಹಲೋ ಇಸ್ಮಾಯಿಲ್ ಅಕ್ಕ ಯಾರು? ಓ ನಮಸ್ಕಾರ ನಮಸ್ಕಾರ. ನೀನು ಎಂತ ಮಾತಾಡಲ್ಲ ಅಂದ ಮಾತಾಡ್ತಿ ಮಾತಾಡ್ತಾರೆ ಇದು ನಾನು ಈಡನ ಮಾತಾಡ್ತೀನಿ ಬಾರಿ ಖುಷಿ ಅಂದೆ ಅಂದೆ ಸೊಲ್ಮೇಲೆ ಸ್ವಲ್ಪ ಬಾರಿ ಖುಷಿ ಅಂದೆ. ನೀಗ ಪಿಕ್ಚರ್ದ ಹೀರೋ ಪೃಥ್ವಿ ಅಂಬರ್ ಎಂಬ ಮುಡಿಕಿರುಪ್ಪುನಿ ನಿಲ್ತಿದೆ ಪೃಥ್ವಿ ಅಂಬರ್ ಒಳ್ಳೆ ಪೃಥ್ವಿ ಅಂಬರ್ ಅಂದ ಪಾತಿರ್ಲೆ. ಹಲೋ ಹೇಳ್ದ ಪಿಕ್ಚರ್ದ ಹೀರೋ ಇಂಚ ಪಿಕ್ಚರ್ ತುಂಬ ಇಂಚ ಕೋಲರ್ ಮತ್ತೆ ನೆನಪು ಇರುತ್ತೆ ಆ ಕ್ಯಾರೆಕ್ಟರ್ ಹಲೋ ಹಲೋ ಕೊಡ್ಲೆ ಕೊಡ್ಲೆ ಪಾತಿರ್ಲೆ ಪರ್ಲೆ ಹಲೋ ನಮಸ್ತೆ ಸರ್. ನಮಸ್ತೆ ಎಂಚೊಲ್ಲದು ಹಲೋ ಖುಷಿ ಅಂದೆ ಅಂದೆ ಥ್ಯಾಂಕ್ ಯು ಎರಡು ಪಾತಿರ್ದು ಮಸ್ತ್ ಖುಷಿ ಅಂಡೆ ಅಂದೆ ಇಂಕೆ ನಾದು ಎಡ್ಡ ಪಿಕ್ಚರ್ ಬಾಜು ಎಡ್ಡ ನಮಗೆ ಬಾರಿ ಎಡ್ಡ ನಿರ್ದೇಶನ ಮಲ್ದೇರು ಇಂಕೆ ನಾದು ಎಡ್ಡ ಮಿತ್ತು ಮಿತ್ತು ಪಾದು ಅಂದ ಇರ್ನ ಆಶೀರ್ವಾದ ಯಾಪಲ್ಲ ನಮ್ಮ ಮಿತ್ತು ಕೊಡು ಎಂಕಲ ಮಿತ್ತು ಅಂಗಡ ಪುತ್ತೂರು ಕೂಡ ಬಾರಿ ಖುಷಿ ಆಗೊಂಡು. ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ಸ್ ಸೊಲ್ಮೇಲೆ ಆಯ್ತಾ ಅಮ್ಮ. ಓಕೆ ಪಾತಿರ್ತಾರೆ ಹೆಚ್ಚಾದ ಕೆಲವು ಕತೆ ಕೇಳಿದ್ರು ಕಥಾ ಕೇಂದ್ರ ಹೀರೋ ಆದ ಪೂಜೆ ಇಂಚಪ್ಪ ಜನ ಕತೆ ಟೋಟ್ಲಿ ಐದು ಕ್ಯಾರೆಕ್ಟರ್ ಐದು ಆಜಿ ಕ್ಯಾರೆಕ್ಟರ್ ಇಂಪಾರ್ಟೆಂಟ್ ಬರ್ಕೊಂಡು ಒಂಜಿ ಬಮ್ಮಣ್ಣನ ಪಪ್ಪ ಮೂರು ಜನ ತಂಗಡಿಲು ಸಾಂಬಾವಿ ನೇತ್ರಾವತಿ ಸಾಂಬಾವಿ ನಂದಿನಿ ಒರ್ತಿ ಕಂತೋಜ್ಜಿ ಒರ್ತಿ ಕೆಬಿಕೆ ಅಂಜಿ ಒರ್ತಿ ಬಾಯಿ ಬರ್ಪುಜ್ಜಿ ಈ ಕ್ಯಾರೆಕ್ಟರ್ ಐತೊಟ್ಟಿಗೆ ಒಂದು ಹೀರೋ ಬಂದ ಎಂಕ್ ಟಿವಿ ಆಂಕರ್ ಹೀರೋನ ಜಾಬು ನೆಟ್ಟು ಟಿವಿ ಆಂಕರ್ದ
ಅದಕ್ಕೆ ನಮ್ಮ ಪ್ರತಿಯೊಬ್ಬರು ಟಿ ವಿ ಆಂಕರ್ ಮಾತ್ರ ಅಂತ ಫೈಟ್ ಉಂಡು ಡ್ಯಾನ್ಸ್ ಉಂಡು ಐತೊಟ್ಟಿಗೆ ಒಂದು ಎಮೋಷನಲ್ ಅದು ಆಕ್ಟಿಂಗ್ ಎಲ್ಲ ಉಂಟು ಅಂಚ ನಂಗೆ ಪ್ರತಿಯೊಬ್ಬರು ಶಿಲ್ಪ ಸುವರ್ಣದು ಇರ್ನ ನಟನೆ ಪಿಕ್ಚರ್ ಇಜ್ಜಿ ಮಲ್ದೆ ಆಯ್ತು ದುಮ್ಲಾ ಕನ್ನಡ ಮೂವಿಲ ಮಲ್ದೆ ಬಟ್ ಇಂಕ್ ಕಂಪೇರ್ ಮಲ್ತಿನ ಒಂದು ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಸರ್ ಹಿಂಗೆ ಕೊಡ್ತೀರ್ ಅವ್ ನಾನು ಎದುರ್ಬೋದ್ಲ ದಿಕ್ಕಂತ ಒಂದು ಕ್ಯಾರೆಕ್ಟರ್ ವೆರಿ ಚಾಲೆಂಜಿಂಗ್ ಏನ ಟರ್ನಿಂಗ್ ಪಾಯಿಂಟ್ ಏನ ಲೈಫ್ ಅತ್ತಂದ ಲವ್ ಮನ್ಪುನಾರ ಅವು ಒಂದ್ರ ಅಪ್ಪುಜಿ ದಾಪನಗ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಅವು ಪೋಸ್ಟರ್ ತುನ್ನ ಗೊತ್ತಾ ಮೀನ್ ಮಾರುನ ಪೊಣ್ಣು ಬಂದ್ ಅವ್ ನೆಕ್ಸ್ಟ್ ತೋರತ್ತೆ ನಾವು ಎಲ್ಲೆಂಜಿ ರಿಲೀಸ್ ನಾನಿ ಬರೋದು ತೋರೆಗೆ ಫಸ್ಟ್ ಅಭ್ಯಾಸ ಸೆಕೆಂಡ್ ಅಭ್ಯಾಸ ಓಕೆ ಪೃಥ್ವಿ ಅಂದ್ರೆ ಪಂಡ ಒಂದೊಂಜಿ ಪಿಕ್ಚರ್ ಇರು ಬರೋದು ಪೃಥ್ವಿನ ಒಂದು ಕ್ಯಾರೆಕ್ಟರ್ ಎಂಕ್ಲಿಗೆ ಎದುರು ಬರ್ಕೊಂಡು ಮುಲ್ಪ ಎಂಚ ಇರೋಜಿ ಅಕ್ಲಿಗೆ ಒಂಜಿ ಸೇಫ್ ಮನ್ಪುನ ಪಮ್ಮಣ್ಣಗೆ ಸೇಫ್ ಮನ್ಪುನ ಅದು ಕ್ಯಾರೆಕ್ಟರ್ ಬರ್ಪಾರ ಎಂಚ ಬರ್ಪಾರ ಅದು ಒಂಜಿ ಪಡ್ಡಾಯ್ದ ಹುಡುಗೆ ಬಟ್ ಒಂಚೂರು ಮಾಡುವೆ ಅವತ್ತಂದ ಸೇಫ್ ಮನ್ಪುನ ಅಂಚದ ಒಂಜಿ ಗುಡ್ ಬಾಯ್ ಒಂಜಿ ಬಾಯ್ ನೆಕ್ಸ್ಟ್ ಡೋರ್ ಮನ್ಪಿರತ್ತೆ ಅಂಚಿನ ಒಂಜಿ ಕ್ಯಾಡ್ ಅವತ್ತಂದೆ ಪ್ರಾಯಶಃ ಹೆಂಗ್ ಆಕ್ಟಿಂಗ್ ಮಲ್ಪರೆ ಸ್ಪೇಸ್ ಕೊಡ್ತಿನ ಫಸ್ಟ್ ಸಿನಿಮಾ ಅಂತ ನೋಡಿ ಯೂಶಲಿ ಆಕ್ಟಿಂಗ್ ಮಲ್ಪರೆಗೆ ಡ್ಯಾನ್ಸ್ ಉಪ್ಕೊಂಡು ಸಾಂಗ್ ಉಪ್ಕೊಂಡು ಫೈಟ್ ಉಪ್ಕೊಂಡು ದಟ್ ಇಸ್ ಅನದರ್ ಥಿಂಗ್ ಬಟ್ ಆಕ್ಟ್ ಮಲ್ಪರೆಗೆ ಒಂಜಿ ಸ್ಪೇಸ್ ಕೊಡ್ತೀನಿ ಅಂಚಿನ ಸಿನಿಮಾ ಬಂದ ತಪ್ಪ ಒಂದು ಮಸ್ತ್ ಪರ್ಫಾರ್ಮೆನ್ಸ್ಗೆ ಎನ್ನ ಪರ್ಫಾರ್ಮೆನ್ಸ್ ಕೆಲವು ಸೀನ್ಸ್ ಅವಡ್ ಕೆಲವು ಸನ್ನಿವೇಶ ಅವಡ್ ಐಕ ಪೂರಕವಾದಿತ್ತು ಎಂಚ ಅವ್ರಿಗೆ ಆಕ್ಟರ್ ಸೈಕಲಾಜಿಕಲಿ ಆಪ್ಟ್ ಆದ ಎಂಚ ಆಕ್ಟ್ ಮಲ್ಪೋಲಿ ಆ ಕೆಲವು ಸೀನ್ಸ್ ಕೆಲವು ಸನ್ನಿವೇಶ ಲೈಕ್ ಆಪ್ಟ್ ಆಗಿತ್ತು ಸೊ ಹಿಂಗೆ ಪರ್ಫಾರ್ಮ್ ಮಲ್ಪರೆ ಭಾರಿ ಚಾನ್ಸ್ ಸಿಕ್ಕಿತು ಬೈಕ್ ಡೈರೆಕ್ಟರ್ ಇಸ್ಮಾಯಿಲ್ ಮುರ್ಷಿಡ್ರಿಗೆ ಥ್ಯಾಂಕ್ಸ್ ಮಾಡೋದೆ ಸೊ ಹೀರೋ ಎಂಚೆತ್ತೀರಿ very supportive in case many act but acting definitely edene one for but kudala improvement malprida incha kuda matla man so ing unja arvind anna not work maltade mast khushi and even prithvi not baka ramesh pandit sir inka onji ಆರ್ ತೋ ಗುರು ಲಕ್ಕನೆ ಒಂಜಿ ಬಂದ್ಬಿರದೆ ಅರ್ನೋಟ್ಲ ಇಂಕ್ ಮಸ್ತ್ ಖುಷಿ ಆರ್ಲ ಒಂಜಿ ವೆರಿ ಅಡ್ವೈಸ್ ಮಲ್ತು ನಿಂತಾರೆ ಇಂಚ ಮಲ್ಪ ಅಂತ ಸೊ ಡೆಫಿನೆಟ್ಲಿ ಅವನ ಅಂಕ್ಲ ಒಂಜಿ ಇಂಪ್ರೂವ್ ಆಪು ಆಕ್ಟಿಂಗ್ ಮಲ್ಪುನ ಅಂಚ ಮಾತಾ ಸೊ ಈ ಪಿಕ್ಚರ್ ಪಮ್ಮಣ್ಣೆ ದಿ ಗ್ರೇಟ್ ಈ ಪಿಕ್ಚರ್ ಒಂಜಿ ಹೊಸ ಹತ್ತು ಒಂಜಿ ನೆಕ್ ಮಂತೆಲ ಕಾಂಡ ಪಿಕ್ಚರ್ ಒಂಜಿ ಈತ್ ನಟ ಮಲ್ಪದೆ ಕ್ಯಾರೆಕ್ಟರ್ ಮಲ್ಪದೆ ಅವಿ ಬನ್ನಿ ಅನ್ನ ಒಂದು ಡಿಫರೆಂಟ್ ಕ್ಯಾರೆಕ್ಟರ್ ಅನ್ನ ಪೋಪುನ್ ಪನಗ ನೆಟ್ ಏತ್ ಏನ ಒಂದು ರೋಲ್ ಡಿಫರೆಂಟ್ ಲೈಕ್ ಚುಟ್ಕಿ ಅವು ಪೂರಣ ಬಟ್ ಅಂಚನೆ ಇಮೋಷನಲ್ ಇಂಕ್ ಫುಲ್ ಪ್ಯಾಕೇಜ್ ಉನ್ನಟಿ ಈ ಕ್ಯಾರೆಕ್ಟರ್ ನಾರ್ಮಲಿ ಏನಪ್ಪ ಒಂಜಿ ಕ್ಯಾರೆಕ್ಟರ್ ಅದೇ ಪೋಪನ್ ಎನ್ನ ಅಂಚದು ಅಂಚಿಂಚಿ ಪೋನ್ ಪೋಪನ್ ಲೈಕ್ ಡಿಫ್ರೆಂಟ್ ಅವನ್ ಪೋಪನ್ ಅಂಚ ಓಕೆ ಪೃಥ್ವಿ ಬೇತೆ ಬೇತೆ ತುಳು ಪಿಕ್ಚರ್ ಮಲ್ತೊಂದು ಪೋಂದುಲ್ಲ ಈ ಬೇತೆ ಬೇತೆ ಕ್ಯಾರೆಕ್ಟರ್ ತಿಕ್ಕೊಂದು ಪೋಪುನ ಎಡ್ಡೆ ಒಂಜಿ ಡೆವಲಪ್ಮೆಂಟ್ಗೆ ನಾವೊಂದುಂಡ ಸೊ ಪಮ್ಮಣ್ಣೆ ಐದೊಂದು ಸ್ಟೆಪ್ ಜಾಸ್ತಿ ಇದೆಯರಾಗ ಅವಕಾಶ ಆತನ ಎಂಚ ಖಂಡಿತ ಬಂದೆ ಒಂಜಿ ಕ್ಯಾರೆಕ್ಟರ್ ಬನ್ನಿವಕ್ಕ ಐಕೊಂದು ಈತೊಂದು ಡೈಮೆನ್ಷನ್ಸ್ ಉಂಟು ಈತೊಂದು ಶೇಡ್ಸ್ ಉಂಟು ಪಮ್ಮಣ್ಣದ ಈ ಕ್ಯಾರೆಕ್ಟರ್ಗೆ ಒಂಜಿ ಪಕ್ಕ ಇಂಚಿನ ಒಂಜಿ ಶೇಡ್ ಉಂಟು ಆ ಇಂಚನೆ ಪಾತೆರುವೆ ಅವರಿ ಆಂಕರ್ ಟಿವಿ ಆಂಕರ್ ಸೊ ಆ ಎಂಚ ಪಾತೆರ್ನಗಲ ಆಯನ ಪಾತೆರ್ನ ದಾಟಿ ಒಂಚೂರು ಬೇತೆಲಗಳು ಉಂಟು ಮಸ್ತ್ ಪಾತೆರುವೆ ಅಂಚಿನ ಪೂರ ವಿಷಯ ಬೊಕ್ಕ ಮಸ್ತ್ ಬೇತೆ ಬೇತೆ ಸಿಚುವೇಶನ್ಗೆ ಇಮೋಷನಲಿ ಮಸ್ತ್ ಕನೆಕ್ಟ್ ಆಪಿನ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ಸೊ ಶೇಡ್ ಉಂಡು ಈ ಒಂಜಿ ಪಾತ್ರಗೆ ಈತೊಂಜಿ ಡೈಮೆನ್ಷನ್ ಇದೊಂದು ಶೇಡ್ ಉಂಡು ಆಯಾ ಸನ್ನಿವೇಶನ್ಗೆ ಆ ಪಾತ್ರ ರಿಯಾಕ್ಟ್ ಮಾಡ್ಕೊಳ್ಳೋ ರೀತಿ ಬೇತೆ ಸೊ ಅವೊಂಜಿ ನೀಟ್ ಅದಾರ ಇಸ್ಮಾಯಿಲ್ ಸರ್ ಬರೆದಿರ್ತಾರೆ ಸೊ ಅವೆಂಕ್ ಈಸಿ ಅಣ್ಣ ಅವೆನ್ ಪರ್ಫಾರ್ಮ್ ಮಲ್ಪೆರೆಗೆ ಆನ್ ಸ್ಕ್ರೀನ್ ಬೊಕ್ಕ ಈತೊರ್ತು ಏನ್ ಮಲ್ದಿನ ರಿಲೀಸ್ ಆಗ್ತಿನ ಅಡ್ಡೆ ಫಿಲ್ಮ್ ಬಟ್ ಆ ಫಿಲ್ಮ್ ಇದೊಂದು ಕ್ಯಾರೆಕ್ಟರ್ ವೈಸ್ ಮಸ್ತ್ ಒಂಜಿ ಬೇತನೆ ಡೆಪ್ತ್ ಇತ್ತಿನ ಒಂಜಿ ಕ್ಯಾರೆಕ್ಟರ್ ಸೊ ಮಸ್ತ್ ಖುಷಿ ಆವೊಂದು 24th ರಿಲೀಸ್ ಆವೊಂದು ಪಂಡ ಒಂಜಿ ಆಸ್ ಅನ್ ಆಕ್ಟರ್ ಒಂಜಿ ಬೇತೆ ಪರ್ಸ್ಪೆಕ್ಟಿವ್ ಜನಕ್ಕೂ ತೂವೇರು ಬಂದಿನ ಒಂಜಿ ಆಸೆ ನೆಕ್ಸ್ಟ್ ಬುಕ್ ಓಕೆ ಶಿಲ್ಪ ನೆಕ್ಸ್ಟ್ ಪಿಕ್ಚರ್ ದ ತಯಾರಿಡುಲ್ಲರ ಇತ್ತೆ ಒಂದೇ ಮೀನಿಂಗ್ ಫಸ್ಟ್ ಪಮ್ಮನ್ನೆ ಸೊ ಡೆಫಿನೆಟ್ಲಿ ಇಂಕೆನ್ನ ಒಂದು ಆಕ್ಟಿಂಗ್ ತುದ್ ಖುಷಿಯನ್ನ ತಿಕ್ಕೊಂಡು ಕೊಡಲ್ಲ ಚಾನ್ಸಸ್ ಬಕ ನಾನು ಉಂಡು ಪ್ರಾಜೆಕ್ಟ್ ಉಂಡು ಸೊ ಇತ್ತೆ ಬಂದು ಪೂಜಾ ಇಂಕ್ ಮೀನ್ ಇತ್ತು ಒಂದು ರಿಲೀಸ್ ಆವಡ್ ಎಸ್ ಬ್ರೇಕ್ ತತ್ತು ಒಂದು ಎಲ್ಲೇ ಬ್ರೇಕ್ ತತ್ತು ಬ್ರೇಕ್ ದೆತ್ತೊಂದು ಕೂಡ ಪಮ್ಮಣ್ಣೆ ದಿ ಗ್ರೇಟ್ ಟೀಮ್ ಇಂಕ್ಲೊಟ್ಟಿಗೊಂಡು ನಿಖಲಪ್ಪ ಕುಡರ ಬಕ್ಕೊರ ಸ್ವಾಗತ ಪಮ್ಮಣ್ಣೆ ದಿ ಗ್ರೇಟ್ ಸಿನಿಮಾ ತಂಡದೊಟ್ಟಿಗೆ ಪಾತಿರೊಬ್ಬಲೆ
ಇತ್ತೆ ಕುಡರ ಎಂಗಳೊಟ್ಟಿಗೆ ಬಾಲೆ ಧನ್ವಿತ್ ಸುವರ್ಣ ಪೈದೆ ಧನ್ವಿತ್ ಸುವರ್ಣ ಪಾತ್ರಗಳು ಒಂದು ವಿಷಯ ಪಾತ್ರಗಳು ಧನ್ವಿತ್ನ ಸೊ ಪೃಥ್ವಿ ಎಂಬ ಎಂಗಳೊಟ್ಟಿಗೆ ಉಳ್ಳೇರಿ ಇಸ್ಮಾಯಿಲ್ ಉಳ್ಳೇರಿ ಇತ್ತೆ ಒಂಜಿ ಸಾಂಗ್ ಪ್ರೊಮೋ ಉಂಡು ಅವೆನ್ ತೂಕ ಇರುವ ಎಂಗಳು ಪಾತ್ರಗತ ಮುಂದುವರಿಸು ನೇತ್ರಾವತಿ ತುಳುನಾಡದ ಜೀವನದಿ ಒಂದೇನು ಗಟ್ಟೊಬ್ಬು ತಿರುಗಾಯರೆ ಪ್ರಯತ್ನ ನಡ್ತೊಂದು ಪಮ್ಮಣ್ಣೆ ಈ ಕಥೆತ ಮುಖ್ಯ ಪಾತ್ರಧಾರಿ ನೇತ್ರಾವತಿ ಶಾಂಭವಿ ಬೊಕ್ಕ ನಂದಿನಿ ಪಮ್ಮಣ್ಣನ ಮೂಜಿ ಜೀವ ನೇತ್ರಾವತಿ ಎನ್ನ ಪೆದ್ದಿ ಅಪ್ಪೆತ್ತಿಲಕ್ಕ ಪೊಣ್ಣುಲೆನ ಬಿಲೆ ತೆರಿಯಂದಿನ ನಿನ್ನಂಚಿನ ನಾಯಿಲೆಗ್ ಅಬ್ಬಕ್ಕರಾಣಿನ ಪುದರ್ ಪನ್ಪಿನ ಯೋಗ್ಯತೆ ಇಜ್ಜಿಂಬೆ ಪಡ್ಡೈದಾನಲೆಗ್ ಬಾಯಿಟ್ ಬಗಲ್ದು ಗೊತ್ತಿಜ್ಜಿಮೆ ಕೈಟ್ ಕೊರ್ದೆ ಗೊತ್ತುಪ್ಪುನು ಕುತ್ತೇ ನಾರಾಯಣನೇ ವಿಲಿ ನಾರಾಯಣ ಬೋಲೋ ಆಗ್ಲೇನ್ಪುರಕ್ಕೆ ಎರ್ದಿನಿ ಈರೇನಾ ಕೆರ್ತಿನತ್ ಮಾರೈದಿ ಕೊಯ್ತೀನಿ ನೋಡಿ ಟೀಚರ್ ನಮ್ಮ ವಿಧಾನಸಭೆಯಲ್ಲಿ ಮಂತ್ರಿಗಳು ನಿದ್ದೆ ಮಾಡ್ತಾರೆ ಅವರು ಒಣಗಾಳಾಗ್ತಾರ ಯಾನ್ ಜೋಗ್ಯಪ್ಪ ಯಾನಿರ ಬಗ್ಗೆ ಮಾದೇಶಿ ನಮ್ಮ ದೇಶ ಯಾವ್ದಾ ಶೋತ್ಕಲ್ ಅಲ್ಲ ಬೈಕಂಬೇಡಿ ಅಯ್ಯೋ ಎಂತ ಕಿರ್ಕಿರ್ ಮಾರ ಚಾಪ್ಟರ್ ಚಾಪ್ಟರ್ ನಿನ್ನ ಅಮ್ಮೆ ಚಾಪ್ಟರ್ಗೆ ಚಾಪ್ಟರ್ ತೆಲ್ಲು ಮರ್ಯಾದಿ ತಂಡಲ್ಲೇ ಯಾನ್ ಪಣ್ಣಿ ಮೀನ್ ಮಾರ ಪೋಪಿನ ಬೊರ್ಚಿಂದು ಯಾನ್ ಮೀನ್ ಮಾರ್ನಾಲಂಬೆ ಮೇಯ್ ಮಾರ್ನಾಲತ್ತು ಸಿಂಗಾರಿ ನಿನ್ನ ಪೊರ್ಲಿಗೆ ಯಾನತ್ತ ಜನ ಮರ್ಲೆ ಈ ಪುಟ್ಟು ನಗನೆ ಮಾರ್ಲೆ ಅಂದ್ ಮಾತ್ರೆಗ್ಲ ಗೊತ್ತುಂಡು ಈರ್ನ ಮನಸ್ಸೆ ಮೈದಾನ ಯಾನು ಮಿಸ್ಟರ್ ಅತ್ತಿ ಎಣ್ಣ ಪುದರ್ ಪಮ್ಮು ಎಸ್ ಅದು ಕೂಡ ರೈಕ್ಲು ಪ್ರೊಮೋ ತೂದು ಬತ್ತಾ ಈ ಪಿಕ್ಚರ್ದ ಪ್ರೊಮೋ ಬಹುಶಃ ಪ್ರೊಮೋ ತೂನಗನೆ ಪಿಕ್ಚರ್ದ ಒಂದು ಎಂಚು ಒಪ್ಕೊಂಡು ಒಂದು ಪನ್ಪನ್ನ ಬಗ್ಗಿತ್ತನೆ ಗೊತ್ತಾവുന്നുണ്ട് ಎಸ್ ಮೋಕೆದ ಸಿಂಗಾರಿ ಬಾರಿ ದುಂಬು ನಮ್ಮ ಬಂದಿನ ಪದ ಇತ್ತೆ ಒಂದು ಹೊಸ ರೂಪ ಕೊಡ್ದು ಬಂದಿದ್ದ ಪದ ಮತ್ತು ಇನ್ಸ್ಪಿರೇಷನ್ ಆಯ್ತಾ ಈ ಪದ್ಯ ನಲ್ಪುನಾಗ ಅಂತೆ ಡ್ಯಾನ್ಸ್ ಮಾಡ್ಕೊಂಡು ಎನ್ನ ಫೇವ್ರೇಟ್ ಸಾಂಗ್ ನಾನು ಆನ್ಯುವಲ್ ಫಿಲ್ಮ್ ಅವಾರ್ಡ್ ಫಂಕ್ಷನ್ ಆದಿತ್ತು ಬಿಫೋರ್ ಐಟ್ಲ ಫಸ್ಟ್ ಪರ್ಫಾರ್ಮ್ ಮಾಡಿದೀನಿ ಫಸ್ಟ್ ಸೆಲೆಕ್ಟ್ ಮಾಡಿ ನಾವು ಸಾಂಗ್ ಇವನ ತುರುಟೆ ನನ್ನ ಫೇವ್ರೇಟ್ ಸಾಂಗ್ ಅದಾಗ ಬಟ್ ಅವೇ ಸಾಂಗ್ದ ನೆಕ್ಸ್ಟ್ ವರ್ಷನ್ ಆರೇ ಬರೀತೀನಿ ಐಟ್ಲ ಆರೆ ಸೊ ಅವೇ ಸಾಂಗ್ದ ನೆಕ್ಸ್ಟ್ ವರ್ಷನ್ ಆತೆ ಪೋರ್ಲು ಬೈದಿನ ಸಾಂಗ್ ಹೆಂಗ್ ಪರ್ಫಾರ್ಮ್ ಮಾಡ್ತಿದ್ದೀನಿ ಹೆಂಗ್ ನಿಜವಾದ ಎನ್ನ ಭಾಗ್ಯ ಮಾಡಿ ಮಸ್ತ್ ಬಂದು ಮಸ್ತ್ ಖುಷಿ ಅನ್ಬೇಕು ನಾವು ಸಾಂಗ್ ತುಂಬ ಪ್ರಿಯ ಬೇಡ ತಿನ್ನ ಸಲ ಹಿಂಗೆ ಪರ್ಫಾರ್ಮ್ ಮಾಡ್ಬಿಟ್ಲ ಮಸ್ತ್ ಈಸಿ ಅಣ್ಣ ಬಾರಿ ಪೊರ್ಲು ಮೂಡ್ ಬೈದಿನ ನಮ್ಮ ಶಿಲ್ಪಲ ಒಳ್ಳೆ ಕೊರಿಯೋಗ್ರಫಿ ಕ್ಯಾಮ್ರಾ ವರ್ಕ್ ಕಂಪ್ಲೀಟ್ ಖುಷಿ ಅನ್ನೋ ಮೂಕೆದ ಸಿಂಗಾರಿ ಇದೆ ತೊಂದರೆ ಎಂಕ ಮಸ್ತ್ ಲೈಕ್ ಸಾಂಗ್ ಯಾನು ಜಾಸ್ತಿ ಜರ್ನಿ ಮಲ್ಪನ ಗಾವೇನಿ ಎಂಕೆ ನೋಡಿ ಇಂಚ ಯಾನು ಅಂದ ಆಸೆ ಇತ್ತು ಬಟ್ ಏರ ಪಂಡೇರ ಬರೀ ಕಷ್ಟ ವಾಕುಲು ಅವು ರೈಟ್ಸ್ ಬೋಡುಂದು ತಮ್ಮಲಸ್ ಪಂಡೇರ ಎತ್ತ ಬಗ್ಗೆ ತಮ್ಮಲಸ್ ಪಂಡೇರಿ ನಮ್ಮ ಸೀತಾರಾಮಕುಲ ನಡೆ ಪೋಯಿ ಆರೆ ಬರೀತಿ ನಾವು ಅಂಚಾರು ಪೋಯಿ ಕುಲಾರ ಖುಷಿ ಅಂಡ್ ಬಟ್ ಆರು ಪಂಡೇರ ನಿಕ್ಕಲು ಸಬ್ಜೆಕ್ಟ್ ಬಂದೇ ಕೊರ್ಪುಜಿಂದು ಅಂಚ ಸಬ್ಜೆಕ್ಟ್ ಬಂದಿವಾಗ ಅಂಕ ಕೊರಿಯರು ಅವ್ರಂತ ರಡ್ಡು ಮುಗಿಸಿ ಸಾಲ್ ಸೇರ್ತು ಬಂದು ಚೇಂಜ್ ಮಾಡ್ತಾರೆ ಅಂಚ ಇದು ಚೇತನ್ ನಾಯಕ್ ಸಾಂಗ್ ಬನ್ನಿ ಎಡ್ಡ ಬೈಬಿಟ್ಟು ಬರೀ ಖುಷಿ ಅಂಡೈತಲ್ಲ ಏನೊಂದು ಆಸೆ ಇತ್ತು ನಾವು ನೆಟ್ಟ ಧನ್ವಿತ್ ಇತ್ತೆ ಕುಡರ ಪಾತ್ರ ಎರಡ ಈಗ ಬಾರಿ ಖುಷಿ ಆಯ್ನಿ ಬಾರಿ ಧೈರ್ಯ ಕ್ಯಾಮ್ರಾ ಪಾತಿರ ಎಂಗಳೊಟ್ಟಿಗೆ ಅವು ಲಂಚನ ಇತ್ತಾರತೆ ಶಾಲೆಡೆ ಬೊರ್ಚಿ ಬಂದಿದ್ದಾರೆ ಪಿಕ್ಚರ್ ಎಂತದಕ್ಕ ಸಿನಿಮಾ ಇಚ್ಚಿ ಬಂತು ದಾದ ಬಂದಿರಿ ಶಾಲೆ ಸಿಸ್ಟರ್ ಒಂದು ಫಂಕ್ಷನ್ ಇತ್ತು ಅಪ್ಪ ಒಂದು ಅನೌನ್ಸ್ ಮಾಡ್ತೀರಿ
ದಾನ್ವಿತ್ ಒಂದು ಮೂವಿಯಲ್ಲಿ ಮಾಡಿದಾನೆ, ಎಲ್ಲರೂ ಸಹ ನೋಡಿಂದು ಅವನ್ ಖುಷಿಯಾನ್ ಸಪೋರ್ಟ್ ಮಾಡ್ತಾರೆ, ಖುಷಿಯಾನೆ ಮಾತಾಡಲು ಪಂಡೇರೆ ದಾದಾನ್ ಪಂಡೇರೆ ಸಿನಿಮಾ ಮಾಡು ಅಕುಲ್ ಪಾಂಡೇರ ಸಿನಿಮಾ ಮಾಡು, ಆದರೆ ತುಂಬ ಕಲಿಬೇಕು, ಜಾಣನಾಗು ಅದೇ ಅಜ್ಜ ಬಂದಿದೆ. ಓಕೆ, ಸೊ ಇಲ್ಲಡು ಪಿಕ್ಚರ ಕುಲ್ಲೋನ ಇಜ್ಜನ ಅವಿಯಾನ ಇಲ್ಲಡ ಏನು ಹಿಂದಿ ಮೂವೀಸ್ ಒಂದು ಅಪ್ಪ ಅಮ್ಮ ಬಂದ್ಪೇರು ಹಿಂದಿ ಮೂವೀಸ್ ತಾತೋಪು ತುಳು ಮೂವಿ ತುಳು ಬಂದೆ. ಓ ಅಂಚ ತುಳು ಮೂವಿ ತೂಲ ಅಂತ ಬರ್ತೀನಿ ಪಿಕ್ಚರ್ ಆಕ್ಟ್ ಮಾಡ್ಪಾರ ನಾನು ಆತ ತುಳು ಪಿಕ್ಚರ್ ತೂಲ ಒಂದು ನನಗೆ ಆಕ್ಟ್ ಮಾಡ್ಪಾರ ಉಂಡು ಒಂದು ಇಜ್ ಮಸ್ತ್ ಸಪೋರ್ಟ್ ಮಾಡ್ತೆ ಅದೇ ಇಲ್ಲ ಅಂತೂ ಪಪ್ಪಲ ಅರ್ನನೇ ಪಿಕ್ಚರ್ ಪಪ್ಪನ ಪಿಕ್ಚರ್ ನೋಡ್ಕೊಂಡು ಚಾನ್ಸಸ್ ತೆಗೆ ಅದೇ ಫಸ್ಟ್ ಅದು ಪಪ್ಪ ಒಂದು ಫಸ್ಟ್ ಒಂದು ಬಣ್ಣ ಚುಕ್ಕಿದ ಪಿಕ್ಚರ್ ಇತ್ತಾನೆ, ಅದೊಂದು ನವೀನ್ ಪಂದಿತ್ತೇರು ಅಲ್ಲ ಬೇರೆ ಎಲ್ಲ ತೊಂಬತ್ತೇರು ಅಪ್ಪಾಗ ಮೇರೇನಂತೂ ಇರ್ಬಕ್ಕ ಒಂದು ಬಣ್ಣದ ಬದುಕು ಬಣ್ಣದ ಬದುಕು. ಎಸ್ ಓಕೆ, ಪಿಕ್ಚರ್ದ ಬಗ್ಗೆ ಪಂಡ ಎಲ್ಲಂಜಿ ಬಿಡುಗಡೆ ಆಗೋದು ಇವತ್ತ 4ಕ್ಕೆ ಏತು ಥಿಯೇಟರ್ 18 ಥಿಯೇಟರ್ ಕಾಸರಗೋಡು ಸೇರಿದು 18 ಥಿಯೇಟರ್ ಕಾಸರಗೋಡು ಓಕೆ ಉಡುಪಿ ಒಂದು ಇನಾಗ್ರೇಷನ್ ಪ್ರೋಗ್ರಾಮು ಕಾರ್ಕಳ ರಾಧಿಕಾಡೆ ಉದ್ಘಾಟನೆ ರಾಧಿಕಾಡೆ ಅವ್ರ ಕೃಷ್ಣನಾಯಕನ ಊರುಡೆ ಮೂಲೊಂಚೂರು ಸಿಂಗಲ್ ಸ್ಕ್ರೀನ್ ಮತ್ತು ತುಳು ಪಿಕ್ಚರ್ ಪಿಕ್ಚರ್ ಉಂಟು ದಗಲ್ ಬಾಜಿಲು ನಡ್ತೊಂದುಂಟು ಅಂಚೆ ಅಂಕುಲು ಒಂಜಿ ಪಿಕ್ಚರ್ ನಡ್ತೊಂದು ಉಪ್ಪುನಾಗ ನಮ್ಮ ರಿಕ್ವೆಸ್ಟ್ ಮಾಡಿ ಸರಿ ಆಯ್ತು ಅಂಚೆ ಬೆಸ್ಟ್ ತೂಕ ಸೊ ನಮ್ಮ ತುಳುನಾಡು ಬುಡ್ದು ಪಿದೆ ಪೋಪುನಂಚನ ಉಂಡ ಅದು ಉಂಟು ದುಬೈ ಪಾತ್ರೆ ಆತಂಡೆ ಬೊಕ್ಕ ಬಾಂಬೆ ಇದೆಲ್ಲ ಇದು ಆಲ್ರೆಡಿ ಪಾತ್ರೆ ಆತಂದ್ರೆ ನಮ್ಮ ಮಲೆನಾಡು ಎಲ್ಲೊಂಜಿ ಬೆಸ್ಟ್ ಮಂತ್ ಮುಡಿಗೆರೆ ಕೊಪ್ಪ ಸೊ ಈ ಒಂಜಿ ಇಡೀ ಪಿಕ್ಚರ್ ಇಂಚಿನ ವಾರಿತದ ಒಂಜಿ ನಿರೀಕ್ಷೆ ನಾನು ಒಂಜಿ ನಿರೀಕ್ಷೆ ಮಾಡ್ತೆ 100% ಈ ಸಿನಿಮಾನು ಸೌತ್ ಇಂಡಿಯಾಡು ಮಲಯಾಳಿ ಜನ ತಮಿಳ್ ತಕ್ಕಲು ರಿಮೇಕ್ ಮಾಡ್ತಾರೆ. ಮಲಯಾಳಿ ಇಂಡಸ್ಟ್ರಿ ಇದನ್ನ ತಮಿಳ್ದ ಓನ್ ಜಡ್ಡ ಬ್ಯಾನರ್ ತಕ್ಕಲು ಮುಂದಿನ 100% ರಿಮೇಕ್ ಖಂಡಿತ ವಹಿಸ ದಯಪಂಡ ಆ ನೇಟಿವಿಟಿ ಉಂಟು. ಈ ಸ್ಕ್ರಿಪ್ಟ್ ನೀರು ಸುರುಕೆ ನಾನು ಆ್ಯಕ್ಚುಲಿ 1991 ಇಸ್ವಿಡಿ ನಾನು ಸ್ಕ್ರಿಪ್ಟ್ ರೈಟರ್ ಇಂಕ ರಮೇಶ್ ಅರವಿಂದ್ ಸಿನಿಮಾ ಬರೆ ಪುಣಿಂಚೆ ಮತ್ತು ಅಪ್ಪನ ಕಲ್ಪಾತಾರೆ ಆರೋಗ್ಯ ಮಂತ್ರಿ ಬೆಂತನೆ ಬೊಕ್ಕ ಈ ಸ್ಕ್ರಿಪ್ಟ್ ಆ್ಯಕ್ಚುಲಿ ಅಡ್ಡಿ ಹಣ್ಣಿಂದು ರೈಟರ್ಸ್ ತುಂಬು ಆ್ಯಕ್ಚುಲಿ ನೆಕ್ಕು ಈ ಸ್ಕ್ರಿಪ್ಟ್ ರೈಟರ್ ನನಂಜು ಕಾರಣ ಶಿಲ್ಪ ಸುವರ್ಣ ಒಂಜಿ ರೆಕಾರ್ಡಿಂಗ್ ಅಲ್ಪಂಗೆ ತಿಕ್ಕೇರಿ ಒಂಜಿ ಮೂವಿದ ರೆಕಾರ್ಡಿಂಗ್ ಬತ್ತಿತ್ತೇರಿ ಅಂಚೆ ಬತ್ತಿನಾಗ ಪಾತ್ರನ ಸ್ಟೈಲ್ ಮಾತ್ರ ತೊಗೊಂಡಾಗ ಯಾನೊಂಜಿ ನೇತ್ರಾವತಿ ಸಬ್ಜೆಕ್ಟ್ ಮಾಡಿ ಪ್ರಿಪೇರ್ ಅವೇ ನೇತ್ರಾವತಿ ಸಬ್ಜೆಕ್ಟ್ಗೆ ಓಕೆ ಪಂಡಿದ್ದು ಅಲ್ಪನೇ ಪಾತ್ರಿಯ ಸಬ್ಜೆಕ್ಟ್ ಅದು ಖುಷಿ ಅಂಡಿ ಬೊಕ್ಕ ಅದನ್ನು ಕನ್ನಡ ಬಕ್ಕಿಲಿಂದ ಮಲ್ಪರ ಹೋಗಿ ಐತೆ ಪಮ್ಮಣ್ಣೆ ಅಂತ ಬರೀ ಪಂಡ ಆ ಕ್ಯಾರೆಕ್ಟರ್ಗೆ ಬುಕ್ಕೊಂದು ವಿಷಯ ಎಂಜಿನ ಪಂಡ ರಡ್ಡು ದಿನ ಶಿಲ್ಪ ಸುವರ್ಣ ಕಾಪು ಮೀನ ಮಾರ್ಕೆಟ್ ಕೂಲ್ತೇರಿ ಕಾಂಡ್ರದ್ದು ಬಯ್ಯ ಮುಟ್ಟೆ ಮೀನು ಮಾರನ ಕುಳಿಂಚ ಅಂತ ಕೂತಾರೆ ಪಾಪ ಕಾಂಡ್ರದ್ದು ಬಯ್ಯ ಮುಟ್ಟ ಕೂಡ ಕಾಲ್ ಮಾಡ್ತೀವಿ ಸರ್ 4 ಗಂಟೆ ಅಂಡು ಪೋಡ ಕುಲ್ಲೋಡ ಅಂತ ಇನ್ವಾಲ್ವ್ಮೆಂಟ್ ಬುಕ್ ಅರವಿಂದ್ ಬೋಳರ್ ಮರಳು ಶಿಲ್ಪಿ ನೆಟ್ಟಿ ಸ್ಯಾಂಡ್ ಆರ್ಟಿಸ್ಟ್ ಐಕ್ಲ ಎಂಗುಲು ಅರವಿಂದ್ ಬೋಳರ್ಲ ಒಂಜಿ ಕಂಪ್ಲೀಟ್ ಪಂಡ ಇಸ್ ಮಾಡ್ರೆ ಸ್ಯಾಂಡ್ ಆರ್ಟಿಸ್ಟ್ ಆಯ್ತು ಅದಕ್ಕೆ ತಕ್ಕ ಆರ್ಲ ಇನ್ವಾಲ್ವ್ಮೆಂಟ್ ಆಗ್ತದೆ ಪಂಡ ಸ್ಟ್ಯಾಂಡ್ ಆರ್ಟಿಸ್ಟ್ ಮಲ್ಪ ಎಡಕ್ಕೆ ಅಂತಾರೆ ಎಂಚ ಮಾಡ್ತಾರೆ ತೋಜ ಅಷ್ಟೇ. ಈ ಮಸ್ತ್ ಜನ ಈತ ಜನ ಆರ್ಟಿಸ್ಟ್ ಪಂಡ ಮಸ್ತ್ ಜನ ಪಂಡ ಕಾಮಿಡಿದ ಹಿರಿಯರ್ ಮತ್ತು ಕಾಮಿಡಿದ ಥಿಯೇಟರ್ ಆರ್ಟಿಸ್ಟ್ ಸತೀಶ್ ಬಂದಲೆ ಪ್ರಕಾಶ್ ತುಮಿನಾಡು ದೀಪಕ್ ರೈ ಪಾಣಜೆ ನಮ್ಮ ಸರಣ್ ಮಿಮಿಕ್ರಿ ಹರೀಶಾಚಾರ್ಯ ಅಂಚನೆ ಪುಷ್ಪರಾಜ್ ಬೋಲಾರ್ ಅಂಚ ಮಸ್ತ್ ಜನ ಉಳ್ಳೇರು ರಂಜನ್ ಬೋಲಾರ್ ಪ್ರವೀಣ್ ಮಾರ್ಕಮ್ಮೆ ಟೆಲಿವಿಷನ್ ಮೀಡಿಯಾ ಎಲ್ಲ ಕಾಮಿಡಿ ಪ್ರೋಗ್ರಾಮ್ ಬರ್ಪುನಂಚನ ಕಲಾವಿದರು ಉಳ್ಳೇರು ಮತ್ತು ಸರಣ್ ಮಿಮಿಕ್ರಿ ಒಂಚೂರು ಸ್ಕೋಪ್ ಜಾಸ್ತಿ ಉಂಟು ಪಂಡ ಡಿಫರೆಂಟ್ ಆಗಿ ಬರೋದಿಲ್ಲ ಅದು ಐನ್ ಮಿಮಿಕ್ ಐನ್ ಕ್ಯಾರೆಕ್ಟರ್ ಬಂದಿದ್ದಾರೆ ಉಪೇಂದ್ರ ಶಂಕರ್ನಾಗ್ ಬೊಕ್ಕ ಶಿವರಾಜ್ ಕುಮಾರ್ ಬೊಕ್ಕ ವೆಂಕಟ್ ಅಂಚ ಡಿಫರೆಂಟ್ ಬರೋದಿಲ್ಲ ಅವು ಬಂದ ಸಬ್ಜೆಕ್ಟ್ಗೆ ರಿಲೇಟೆಡ್ ಬರೋದಿಲ್ಲ ಅದು ಏರು ಬಂದು
ಕ್ಲೈಮ್ಯಾಕ್ಸ್ ಗೊತ್ತಾ ಅಡೆ ಮತ್ತೆ ಗೊತ್ತು ಮಾಡ್ಬೋದು ಯಾಕೆ ಪೃಥ್ವಿ ದಾದ ಮಾಡ್ತಾರೆ ಬಹುಶಃ ಈ ಚಪ್ಪದ ದಿನದ್ದು ತುಳು ಪಿಕ್ಚರ್ಗೆ ಒಂಜಿ ಜಾಸ್ತಿ ಅವಕಾಶವಿಲ್ಲ ಬಟ್ ಜನಕ್ಕಳು ಮತ್ತು ತೂವಡಾಯಿನ ಅಗತ್ಯಲ್ಲ ಬಟ್ ಸಿನಿಮಾ ತೂ ಒಂದೇ ದಾದ ಅಂತಂದು ಗೊತ್ತಾಪುಜಿ ಸೊ ಈ ಸಂದರ್ಭ ದಾದ ಪಂಡ್ರಬೇಕು ಪಮ್ಮಣ್ಣಿ ದಿ ಗ್ರೇಟ್ ಫಿಲ್ಮದ ಬಗ್ಗೆ ಬಂದು ಓವರ್ ಆಲ್ ಕಂಪ್ಲೀಟ್ ಎಂಟರ್ಟೈನರ್ ಕಾಮಿಡಿ ఒక ಎಮೋಷನ್ ಪೂರ ಪ್ರತಿಯೊಂದು ವಿಷಯಗಳು ಇಂಚ ಪೊಟ್ಟು ಮಾತದ ಒಂದು ಇಚ್ಚಿಂದ ಬಂದ್ರೆಗೆ ಸಾಧ್ಯ ಟೆಕ್ನಿಕಲಿ ಬಾರಿ ಅಡ್ಡೆ ಬೈತು ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಆವಡು ಕ್ಯಾಮ್ರಾ ವರ್ಕ್ ಆವಡು ಸರ್ನ ನರೇಷನ್ದ ಒಂಜಿ ವೇ ಒಂಜಿ ಲೈನ್ ಸ್ಟೋರಿ ಲೈನ್ ಪೂರ ವಿಷಯ ಒಂಜಿ ಕಂಪ್ಲೀಟ್ ಎಂಟರ್ಟೈನರ್ ಲೆಕ್ಕ ఒక ಅರವಿಂದ್ ಬೋಲರ್ ಸರ್ನ ಕ್ಯಾರೆಕ್ಟರ್ ಜನಕ್ಕೆ ಖಂಡಿತವಾದ ಮಸ್ತ್ ಇಷ್ಟ ಖಂಡಿತವಾದ ಫಿಲ್ಮ್ ರಿಲೀಸ್ ಆನಾಗ ಮಾತೆ ವಿಡಿಯೋ ಮಲ್ಪಂದೆ ಇಷ್ಟ ಆಡ ಇಷ್ಟ ಇದನ್ನೆಲ್ಲ ಡೈರೆಕ್ಟರ್ ಸರ್ ನಾವು ಫೋನ್ ಮಂತ್ ಬಾನೋಲಿ ನೆಗೆಟಿವ್ ಪಬ್ಲಿಸಿಟಿ ಮಲ್ಪರೆ ಹೋಗಿ ಬಿಡಿಸಿ ಖಂಡಿತವಾದ ಪ್ರತಿಯೊಬ್ಬರಿಗೂ ಇಷ್ಟ ಹಾಕೊಂಡು ಆ್ಯಂಡ್ ಫಿಲ್ಮ್ ರಿಲೀಸ್ ಆನಾಗ ತೂದು ಬೇತಾಗಲೇ ಬಂದು ಥಿಯೇಟರ್ ಬರ್ಬೇಕು ಮಲ್ಕೊಡೋದು ಜನಕ್ಕೆ ಎಸ್ ಓಕೆ ಪೃಥ್ವಿ ಧನ್ವಿತ್ ఒక ఇస్మాయిల్ రెడ్డి సో ఆల్ ద బెస్ట్ వరుందులే కూడా పొమ్మడిది గ్రేట్ 24 బిడుగొడే ఉంది సో కడే కాదు ఏం చెప్పాలి ఆడియన్స్ కడే కాదు అవే ప్రతి ఒరి ತುಳುವೇರಿ ಈ ಸಿನಿಮಾನು ತೂದು ಈ ಪಮ್ಮಣ್ಣಿ ಗ್ರೇಟ್ ಎಂಕ್ಲೊಂಜಿ 80 నుంచి ಭಂಗ ಬರಂದಿತ್ತ ಆ ಭಂಗದ ಪ್ರತಿಫಲವನ್ನು ಖಂಡಿತವಾದ ತೂದಿ ಸಿನಿಮಾವನ್ನು ಕೊರ್ಲೆ ಬೊಕ್ಕೊಂಜಿ ಪ್ರತಿಯೊಂದು ತುಳುನಾಡದ ಪಾಪದ ಪೊನ್ನರು 100% ಪಂಪೇರಿ ಎಂಕ್ಲೆ ಪಮ್ಮಣ್ಣ ನಂಚಿನ ಪಲಾಯ ತಿಕ್ಕರ್ ಬಂದು ದೇವರ ನಟ್ಟುವೇರಿ ಆ ನಮ್ಮ ನಡುಬೈದ್ರ ಮೂವಿ ಎಂಕೆ ಅವೇ ಅಂಕೆ ಎಸ್ ಸ್ವಲ್ಪ ಓಕ ಥ್ಯಾಂಕ್ ಯು ಎಸ್ ವೀಕ್ಷಕರೇ ಇದು ಈ ಹೊತ್ತಿನ ವಿಶೇಷ ಪಮ್ಮಣ್ಣಿ ಗ್ರೇಟ್ 24ರಂದು ಬಿಡುಗಡೆಗೊಳ್ತಾ ಇದೆ ಸಿನಿಮಾ ನೋಡಿ ಅಂತ ಹೇಳ್ತಾ ಮತ್ತೊಮ್ಮೆ ಈ ಕಾರ್ಯಕ್ರಮ ಮುಗಿಸ್ತಾ ಇದ್ದೇನೆ ಸುದ್ದಿ ಮನೋರಂಜನೆ ಮುಂದುವರಿಯುತ್ತದೆ ನೋಡ್ತಾ ಇರಿ 4 ನ್ಯೂಸ್ ನಮಸ್ಕಾರ